ಅಂಬುರುಗದಳನೇತ್ರಿ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯೊಳು ಅಂಬಿಕಾ ಸುತ ವಿಘ್ನರಾಜನ ಬಿರಿದು ಸಂಸ್ತುತಿಸಿ ಅಂಬುನಿಧಿಯ ಆತ್ಮಜಿಗೆ ಕೈ ಮುಗಿದು ಅಂಬುಜಾಸನ ವಾಣಿಯರ ಪಾದಾಂಬುಜಗೆ ಬಡಬಡುತ್ತವಣಿಬೆನಿ ಕಥಾಮೃತವ ಪೃಥ್ವಿಪತಿ ವಿಕ್ರಮನೋ ಜಾಲಿಗ ಬಿತ್ತು ಪ್ರಜರನು ಸಲಗುತ್ತಿರುವನು ಸತ್ಯವಂತ ವಿಕ್ರಮನೋ ಚದರ ಚೌಕದ ತುಳುವನಾಡಡಿ ನೆತ್ತಿನ ವಿತ್ತೆ ಮುತ್ತದ ಮುಂಡಾಸರದಿ ಇದೆ ಅರಸು ಪಲ್ಪುರಜ್ಜಿನ ಪುದರಡು ಮೆರೆಯಿನಕ್ಲು ಭಾರೀ ಜನಕ್ಕುಲೇರು ಅಕ್ಕಲ್ಲ ವರಿ ಕಿರಿಯಾದು ಹಿರಿಯಕ್ಕಲ ಮಂತ್ರಿನ ಆಶೀರ್ವಾದಗೂ ಸರಿಯಾದ ಬದುಕನ್ನು ಸಾಗಿಸಾದ ಜೀವನಡು ಒಂಜಿ ನಾಲು ನರಮನೆಗೆ ಎಡ್ಡೆ ಮಲ್ಪುನಂಚಿನ ಆಶಯನುದಿಯನ್ನೇ ಈ ವಿಕ್ರಮವರ್ಮೆ ಇನಿಕಾಲಗಾಲವಕ್ಕೆ ಕಟ್ಪಾಡಿನ ಅಧಿಕಾರ ತಿಕ್ಕದಂಡು ಅಧಿಕಾರ ಪನ್ಪುರವು ಪೂರ್ವ ಜನ್ಮದ ಪುಣ್ಯ ವಿಶೇಷತೆ ಪದವಿ ಪೂರ್ವ ಪುಣ್ಯ ನಾಮುದ್ದರಿನಾಕಲು ಪಂಡೇರಿ ಆ ಪಾತ್ರೆಯ ಫಲ ಸುಳ್ಳತ್ತು ಶ್ಯಾಮಲೇ ಪನ್ಪುರಾಲು ಕೈಪತ್ತರ ಬುಡೆದಿ ಮೋರಿದ ರಡ್ಡೆ ಕಣ್ಣದಲಕ್ಕ ರವಿಯಿಂದಲ ಕೀರ್ತಿಯಿಂದಲ ಅಣುಜೋಕ್ಲನೆ ಎನ್ನ ಮಟ್ಟೆಲಿಗೆ ಪಾಡ್ದಲು ಮಾತ್ರ ಇತ್ತ ಬಂಜಿನಾಲು ಎನ್ನ ದಳಪತಿ ಜಿತ ಸೇನೆ ಮಂತ್ರಿ ಧರ್ಮಣೆ ಊರು ಪೂರ ಸೌಖ್ಯ ಮಾತೆಲ್ಲ ಎಡ್ಡೆ ಪಡುಲ್ಲೇರು ಆಂಡ ವರ್ತಮಾನ ವಂಜಿ ಕೆಂಡತ್ತಯಾನು ನುಡಿ ಕೇಳುದ ಸಂಪತ್ತು ದೋಚೋಡ ಮಲ್ಪಂಚಿನ ಉದ್ದೇಶ ಆಯನ ವಿರೋಧಿಸೌಡುನಾಂಡ ಸೇನಾಪರದ ಅಗತ್ಯಗೊಂಡು ದಳಪತಿ ಜಿತ ಸೇನಾ
ದಾದನೆ ಬರಡದಿಂದ ಅವಸರದ ಕರೆ ದಾಯೇಂದ ಅರ್ಥ ಆಯ್ತಿ ಓನೆ ತುನಗ ದಾದನ ಒಂಜಿ ಸಮಸ್ಯೆ ಬರ್ತದಿಂದ ಅರ್ಥ ಹಾಕೊಂಡು ದಾದನೆ ಪಲ್ಲೆಯ್ಯ ನೆರವೇರಿಸಾರ ಯಾನುಲ್ಲೇ ದಾದಾವಡ ಬಲ್ಲ ಹಿತಸೇನ ಒರಿ ಕಲುವೆಗೆ ಕುದರ ರುದ್ರಯ್ಯಂದಿಗೆ ಮೂಲೆ ಓಲ ಕಾಡು ಡುಪ್ಪುನೆಗೆ ಒಂಜಾತಿ ಜನಕ್ಕಲ್ಲಿ ಒಟ್ಟು ಮಲ್ತಂದು ನಮ್ಮ ಕಟಪಾಡಿದ ಸಂಪತ್ತಿನ ಮಿತ್ತು ಕಣ್ಣದೀದು ಬೈದೆಗೆ ನನ್ನೊರಿಯನ್ನು ಕಡಪುಂಡ ಸರಿಯಾ ಒಂದು ಈ ಪಂಡ ಯಾನು ಪಂಡ ಈ ಆತ ವಿಶ್ವಾಸ ಆತು ಈತನ ಜಾಗಿನ ವೈಕಲ ಕೊರತೆ ಬರಂದು ನನಗೆ ವಿಶ್ವಾಸ ಉಂಡು ಓಲ ಆ ಕಲ್ವನ ತರೆ ಕಡ್ತು ಜಯಾಶೀಲೆ ಆದವಲ್ಲ ಕೆಲವಾರು ಸಂಖ್ಯೆ ಇಡ್ತೇರು ಬತ್ತನ ಕಲುವೆರ್ನ ತರೇನು ರಟ್ಟ ಒಂದು ತುಂಬ ಬಣ್ಣಗ ಜಾತಿ ಕಲುವೆ ಕಲುವ ಬಜ್ಜಿ ಜಾತಿ ಉದ್ಯೋಗ ನಿನ್ನವು ಎತ್ತ ಉದ್ಯೋಗ ಹೋದ್ರೆ ಜಾತಿ ಅವ ಬೆತೆಂಜಿನ ಜಾತಿ ನಿಕ್ಕು ಬೇತ ಜಾತಿ ಮಸ್ತ್ ಉಂಟು ಅವರ ಬರ್ತೀನಿ ನಿನ್ನ ಉದ್ಯೋಗನೇ ಕಳ್ಳತನ ಇಂಚಿನಾಗ್ಲೇನ ಪ್ರಪಂಚಡು ತರದಿರ್ತದ ನಡಪೆರ ಬುಡುಪುನಾಗ್ಲಿ ಎಂಕ್ಲತ್ತು ಬೋದು ಎನ್ನೆದುರು ಕಂಡೇರ ಒತ್ತನ್ ಬೋದು ನಿನ್ನೆದುರು ಬಂಡ ಏರಿ ಯಾರು ದಳಪತಿ ಜಿತಸೇನೆ ನೆನ್ನ ಬುದಾರು ಬತ್ತನೆಗ ಖರ್ಚಿಗೆ ದೆತನು ಪನಾಂದೆ ಬೋ ಒಲ್ಲ ಎದುರುಂತ್ಯ ನಮ್ಮ ಅಗ್ಗ ದಾದಾ ಕಡ್ಪೆತಾರ ಮಗ್ಗೇರ್ನ ಎನ್ನ ಮಗೆ ದನಿ ಏನನ್ನು ಮಗೆ ಬಂದ್ಬಿಡೆ ಎನ್ನ ಮಗೆ ಏರಿ ಅಂಚಣ್ಣ ಓ ಅಮ್ಮ ಪನ ಮಗ ಅವಾಗ ಯಾನಮ್ಮೇನ ಯಾನಮ್ಮ ಅವೇನ ತಿರ್ಗದು ಗೊರೆಂಕ್ ತರ ಕಡುಪಡ ಬಲಿಪುವನ ಈ ಊರನ್ನು ಸರಿಯಾದ ತೋಂಡ ಒಂಜತ್ತು ರಡ್ಡತ್ತು ಪತ್ತು ಮಾಳಿಗೆ ಅಂದು ಆಯ್ತು ಒಂಜಿ ಮಾಳಿಗೆ ನಿನ್ನಗೆ ಎಂಕೇತ ಮಾಳಿಗೆ ನಿಕ್ಕದಾನೆ ಪಣಿಯರದ ಕಾರಣ ಉಂಟು ಒಂಜೊಂಜಿ ಯೋಜನೆ ಬಿಡುಗಡೆ ಪುಣಿಗೆ ರಾಜನಲ್ತು ಆ ಯೋಜನೆ ಜನಕಲ್ ನಾಡೆ ಮುಟ್ಟ ಎತ್ತುಜಿ ದಾಯೆ ನಿಕ್ಕಲ್ ನಂಚಿನಕ್ಲು ನಿಂಗುನಿ ಅಂಚಾದೆ ವಿದ್ಯಾವಂತ ಕಲ್ವಿ ವಿದ್ಯಾವಂತ ಯಾರೆಲ್ಲ ಕಾರಣ ಉಂಟು ಸರಿಯಾದ ತುಲ ಈ ಪಾಡ್ದಿನ ಪದ್ದೈ ಬಂಗಾರಿ ಎತ್ತುಂಡು ಅಂದು ಮುಲ್ಪದ ಕಡತೊಲ ಏತುಂಡು ದಾಯಗ್ ನಿಕ್ಲು ಕೊರ್ಪುಜರ್ ಅಂದ ಕಳ್ವೇರಂಚತ್ತು ಯಾನು ಕಂಡಿಯಂದಾಂಡಲ್ಲ ಎನ್ನ ಒಟ್ಟಿಗಿತ್ತನಕ್ಲೆಗ್ ಪೂರ ಕೊರೊಂದು ಬರ್ಪೆ ದಾಯಗೊರ್ಪ ಯಾನು ಮಾತ್ರ ಉದ್ಧಾರ ಅಪ್ಪನತ್ತು ಅಕ್ಲ ಉದ್ಧಾರ ಅವಡೊಂದತ್ತು ಕಂಡು ನೆನಿ ಏನ್ರಲ್ಲ ಪನ್ನೋಡ್ಚಿ ಬಂಡು ನಕ್ಲೆಗೆ ಕೊರ್ಪುನಲ್ಲ ಅಕ್ಲೆ ನೆಡ್ಡೆ ಮಲ್ಪೆರತ್ತಿ ಕೊರ್ಪುನಿ ಇತ್ತಾಕ್ಲೆ ಪನ್ನಂದ ಕುಳ್ಳ ಅಕ್ಲೆಗೆ ಎಡ್ಡೆ ಎಂಚ ಇದಾಗ್ಲೆ ಪನ್ನಂದನೆ ಕುಳ್ಳಡು ಅಕ್ಲೆಗೆ ತಿಕ್ಕು ನಾವು ಪೊರ್ತು ದಿಕ್ಕುಜ ನಡೆದವರನ್ನೇ ಅಕ್ಲೆ ದೆತ್ತೊಂದು ಮನಿಪಂದೆ ಕುಂಡುವೇರು ವರಿಯಾಗ ಬರಂದೆಪ್ಪಗೆ ಎಲ್ಲ ಪ್ರಚಾರ ಇತ್ತೆ ಅಲ್ತ ರಾಜನಲ್ತ ಏತೋ ಯೋಜನೆ ವೈದ್ಯನ್ ಏತ ಜನಕ್ಲೆ ಗೊರಿಯ ಅವ್ ಜನಕ್ಲೆ ಗೊತ್ತುಂಡ ಈ ಕೊರ್ತಿದ್ದುಳ ಅಪ್ಪಗ ಅಕ್ಲು ನಿಕ್ಕು ಐನಿಕೆ ಏನಾರ ಈ ಅಂಬೆ ಕಲುವ ಇತ್ತೆ ಯೋಜನೆ ಐನೇನು ಬಿಡುಗಡೆ ಕಳುವೇರು ದಾಯ ಬರ್ಪುಣೆ ಇಜ್ಜಿ ಕೇನು ಈ ದಳಪತಿ ಅತ್ತ ಕೇನಿನ ಬಾತೆರ ಕಳುವೇರು ದಾಯ ಬರ್ಪುಣೆ ನಿನ್ನಡ ಜಿಂಜ ಇತ್ತನ ಇನು ಪೂರ
ಒಂಚೂರು ಕಮ್ಮಿ ಮಾಡ್ಕೊಡು ಅತ್ತತ್ತು ಮುಖ? ಇಕಲೆಗೆ ಬೆನಿಯರ ತಿಗಲೆಗೆ ಸಣ್ಣಿ ಹಾ ಅಂಚ ಅದು ಕಂಡನ ಬೇಗ ತಿಕ್ಕೊಂಡು ಅಂಚ ಮಾಡೋದು ಕಂಡ್ಯಾರ ಬರ್ತಾರ ಸರಿ ಎಂಕ್ಲೆಗೆ ಬೆನ್ನಿಯರ ಸಣ್ಣಿ ಒಂದು ಬೇಲೆ ಕೊಡ್ದು ತುಳ ಬೆನ್ಪಲ ಐತೊಟ್ಟಿಗೆ ನಿನ್ನಂಚಿನ ಎಣ್ಣೆ ಮಣ್ಣು ಮುಕ್ಕವಲ್ಲ ಇಂದು ಬೆನ್ಪುನ ಸರ್ರನ ದಾನೆ ಇಂದುಲಂಜಿ ಬೆನ್ಪುನ ಅತ್ತತ್ತ ನಿನ್ನ ಶರೀರ ತೂದು ದಳಪತ್ತಿನ ಜಾಗ ಕೊಡ್ತೇರಿಗೆ ಎಂಕೊಂಜಿ ಬೇಲೆ ಕೊರ ಯಾನ್ ಸಾಧಿಸಾಯಿನಂಚಿನ ದಳವಾಯಿ ಅದು ಏತು ಬೆಟ್ಟು ಮಲ್ತದೆ ನೀ ಗೊತ್ತು ಓಹೋ ಏತು ಜಾತ ತರೆಗಡ್ತದೆ ಅಂದು ಆಹಾ ಗೊತ್ತಾವಡ್ದಣ್ಣ ನಿನ್ನ ತರೆ ಈ ದಳಪತಿ ಪಂಡಿತು ನಿನ್ನ ಸಾಮರ್ಥ್ಯ ಎಣ್ಣ ಮಿತ್ತು ತೋಜಾವೆ ಪಂಡದು ಬೈದನ್ನ ಅಂತ ಕೇಳು ಎನ್ನ ಸಾಮರ್ಥ್ಯದಾದ ಪಂಡದು ಈ ಆಯುಧ ತೋಜಾವನು ನೀ ಆಯ್ತಾ ಆ ನಿನ್ನವೇನ ಎನ್ನ ಕೈಟುಂಡ ಕೈಟುಂಡು ಎನ್ನ ಕೈಟುಂಡಂದ ಮತ್ತೊಂದು ಬೋವನ ಬಿರಬತ್ತೊಂದು ಬಾವಂದು ನಿನ್ನ ತರೆ ಕರ್ತದೆ ಕೊತ್ತೋಪಣು ಎಂಕುನಾಟಿಗೆ ಬತ್ತನಾಗಿಲ್ಲ ತರೆ ಕರ್ತದೆ ಬಂಡದು ಎನ್ನಡ ಬತ್ತೆ ಎನ್ನ ಸಾಮರ್ಥ್ಯದಾದ ಬಂಡದು ತೋಜಾದು ಕೊಡ್ತೆ ನನ್ನ ಮೇಲೆ ಪಿರವಳಿಯರು ಬರ್ಪಣೆ ಆಯ್ತಾ ಕಾತೊಂದು ರಣದಿ ಪಂಡಿತ ವೀರ ಸೇನಾನಿಗಳಿದನೇ ಕೆಣಕಲಿಂತವರ ನಿಶಿಯಲಿ ಮಂತ್ರಿಲೇ ಹನನಗೊಳಿಸುವುದೆಂದು ಪಥ ಕಾಣದಾಯ್ತಯ್ಯೋ ರಣಕಾರಗಳು ಹೂವಿನೀಗ ಮಂತ್ರಿಲೇ ಅರಸುಲೆ ದಾದ ಪ್ರಾರಬ್ಧ ಅಂದ ಅರ್ಥ ಬುಜಿ ನಮ್ಮ ಎಣ್ಣಿದ ಇಜ್ಜಾಣು ಬತ್ತನ ಕಲ್ವೇರಿನ ಗಿಡಪೆರೆ ಬೋಡಾದು ನಮ್ಮ ದಳಪತಿ ಜಿತ ಸೇನೆ ತುಂಗುಡಿ ಕಳ್ವೇರಿಂದ ಎಣ್ಣಿದಿತ್ತ ಪೆಟ್ಟದ ಬಿಸ್ಮೆಯಿಂದ ಪುದರ್ ಪಡೆಯಿನ ಅಂದ ಪೆಟ್ಟದ ಬಿರ್ಸೆ ಇನಿ ಲಡೈದ ಕರೆಕ್ಟ್ ಸೈತ್ಯ ಎಂದು ಪಂಡ ಒಂದು ಒಂದ ಮಿನಿ ನಷ್ಟ ಹತ್ತು ಹತ್ತು ದಿಂಜಾಯರ ತೀರಂದನ ಮುಂಜಿ ನಷ್ಟೋಡು ಕಳುವೇರ್ನ ಎದುರು ನಮ್ಮ ತರೆತಗ್ಗಾವಲೆ ಕಾಂಡತ್ತ ಬಲ್ಲೆ ರಾಷ್ಟ್ರದ ರಕ್ಷಣದ ಕೈಲಾಪೋಂಡು ಒಂಜಿ ಕೋಟಿ ಮರ್ಯಾದಿಲಾಪೋಂಡು ಮರ್ಯಾದಿಲ ಪೋಂಡು ಜೀವ ಒರಿಪುನೆಲ್ಲ ಭಂಗ ಅಂದು ತೋಜುಂಡು ನಮ್ಮ ಕಟಪಾಡಿದ ಮಣ್ಣದ ಮರ್ಯಾದೆಲು ಒರಿಪೇರೆ ಬತ್ತಿ ಕಲ್ವೇರನ ಗಿಡ ಪೇರೆ ತನ್ನ ಕೆರಿಯರೆ ಮಂತ್ರಿಲೆ ಓ ಈರೆಗೆ ಪ್ರಾಯ ಆಂಡು ಏನಡ ಆ ಧೈರ್ಯ ಇತ್ತ ಇಜ್ಜಿ ದಯಬಂಡ ದಳಪತಿನ ಕರೆ ನಮ್ಮ ಕಳೆ ಒಂದೆಡೆಗೆ ಧೈರ್ಯ ಹೋತು ಅಂದು ಅಂಚಾದಿತ್ತ ಆಲೋಚನೆ ಮಲ್ಪನೆ ಅನ್ ಈ ಈ ಸ್ಥಿತಿ ಸ್ಥೈರ್ಯ ಕೊರ್ಪುನಕಲು ಏರು ಉಳ್ಳೇ ರೈತ ಹತ್ರನೇ ಪಂತೆ ಡಂಗುರ ಡಂಗುರ ಮಲ್ಪಲೆ ಏರಾಣನ ಇತ್ತರ ತಯಾರಾವಡು ಊರಿಗೂ ಬತ್ತಿನ ಕಲ್ವೇರಿನ ದಂಡ ಜೈಪೇರ ಪೋಯಿನ ಸೇನಾಪತಿ ಸಹಿತ ಬಲ್ಪನ ವಿಚಾರ ಆಲೋಚನೆ ಮಲ್ಪಡ್ಚಿ ಎಂಕೊಂಜ ಅಪ್ಪಣೆ ಕೊರ್ಲೆ ಬತ್ತಿನ ಕಲ್ವೇರಿನ ದಂಡ ಜಯಿತದೆ ಊರದ ಮರ್ಯಾದೆಯಾನು ವರಿಪುವೆ ದಿಟ್ಟ ಬಾಲಕ ನೀನು ಗಟ್ಟಿ ಕನಗುವುದಯ್ಯ
ತುದುರಕೆ ಅಟ್ಟುವೆ ನಾನೇ ತುದುರಕೆ ಸೃಷ್ಟಿಯೊಳಾರು ನಿನ್ನಯ್ಯ ಬಂದಿರುವುದೇನು ಸೃಷ್ಟಿಯೊಳಾರು ನಿನ್ನಯ್ಯ ಬಂದಿಗಿದೇನು ಸ್ಪಷ್ಟ ಮೆಚ್ಚಿದೆ ಕ್ರಮಕ್ಕೆ ಇಟ್ಟ ಬಾಲಕ ನೀನು ಗಟ್ಟಿಗ ನವುದಯ್ಯ ಅಟ್ಟುವೆ ನಾನಿಂತು ಪುರಕ್ಕೆ ಭಾರಿ ಚೋದ್ಯ ಒರೋಡೆ చెట్లుದ ಕಿನ್ನಿಯೇ ಬತ್ತುಂಡ ಮಿಂಚೆ ರೂಪಾದ ನಮ್ಮ ಕಣ್ಣೆದುರು ಉಂತುಂಡ ಪಿಸುರದ ಬಿರ್ಸಾತಿಗೆನೇ ಈ ಹೊರಟು ನಮ್ಮಡ ಉತ್ತರ ಕೊರೊಂದುಂಡ ಪನ್ಪುನ ವಿಸ್ಮಯಗೊಯ್ಯಾನ ಉಳಯಾತೆ ಅಂದಪ್ಪ ಗಟ್ಟಿ ಮುಟ್ಟುದ ಬಾಲೆ ಜವನೆ ಎತ್ತು ಅಂಚಿ ಜವನೆ ಆಯರೆ ಪಿದಾಡೊಂದಿತ್ತು ನೈ ತುಟಿಡ್ದು ಮಿತ್ತು ಮುಂಕುಡ್ದು ತಿರ್ತು ಅದೋಟು ಮೀಸೆ ಪಿದಡೊಂದುಂಡಾತೆ ಎತ್ತುದಿನತ್ತು ಬತ್ತದ ನಿಜ ಅಂಡ ಅವು ಕಪ್ಪಾತ ಜಿಂದರ್ಥ ಈ ಜೋಕಲೆಗೆ ಪುರ ಅಂಚ ಅಂತೂ ಇಂತೂ ಪಾತೆರ ಮಾತ್ರ ಬಾರಿ ಪಾತಿರಿ ಒಂಜಿ 4 ಶಬ್ದಾಂಡಲ ಉಂಡತ್ತ ಅವೊಂಜಿ ತೂಕುದು ಒಲ ಮಾರು ಲೆಕ್ಕೊಂಡು ಉಂದು ಐತೆ ಕಜವು ಬೆಜ್ಜರಿಜ್ಜಿ ಅಂದಪ್ಪ ಈ ನಡೆಗೆ ಪಂಡದ ಬತ್ತತ್ತ ಮೂಳು ಕೆಲವು ಚೋದ್ಯಗಳು ತಿಕ್ಕೊಂಡು ನಮಕ್ ಈ ಏರು ಈ ಒಲ್ಪದಾಯೆ ನಿನ್ನ ಪುದರ್ದಾದ ಈ ಊರ್ದಾಯೇನೋ ಪರ ಊರ್ದಾಯೇನೋ ಯಾನ್ ಈತ ಊರುಡು ತಿರ್ಗಾಟ ಮಲ್ತೆ ಮೇನ್ ತೂತ್ರ ನೆನಪಿಜ್ಜಿ ಬುಕ್ಕ ಈರು ಕೆಲವು ಸರ್ತಿ ತಿರ್ಗಾಟ ಮಲ್ಪಡಗೆ ಎದುರು ತಿಕ್ಕಣ್ಣೆಲ್ಲ ಈರೇ ಗೊತ್ತಾಗುಜಿ ಪಂಡ ನಮ್ಮ ತೂನಗ ಸಭೆಟ್ಟಿದ್ರಾಗಲ್ಲ ಪೂರ ಪರಿಚಯ ಇದು ಕೆಲವು ಸರ್ತಿ ನಿದ್ರೆ ಲೆಕ್ಕದ ಬಣ್ಣಗೆ ಯಾನೇ ಎದುರು ತಿಕ್ಕಲ್ಲ ಈರೇ ಗೊತ್ತಾಗ ಹೌದಾದ ಮಂಡ ರಾಜ್ಯದ ಮಂಡೆ ವೆಚ್ಚತ್ತ ತಲೆತ್ತ ಮಂತ್ರಿ ನಾನು ಮಂಡೆ ಏಪಲ ಬೆಚ್ಚೊಡೆ ಪುಡ ಏರು ಎದುರು ತಿಕ್ಕಣ್ಣಲ್ಲ ಒಕ್ಕ ಮುಂದೆ 500 ಸೊಗರ ಗುರ್ತ ತಿಕ್ಕೊಂಡು ಬಿಟ್ಟ ಬೇತೆ ಗುರ್ತನೇ ತಿಕ್ಕುಜ ಒಕ್ಕ ಎನ್ನ ವಿಷಯ ಎಂದತ್ತು ಮಂತ್ರಿಲು ಪೂರಾ ಮಂಡೆ ಹಿಡಿದು ಒಂದಾಗಲೇ ಮರಳು ಶುರು ಅಂದತ್ತೆ ಅಪ್ಪ ಕೆಲವು ಜನಕ್ಕೆ ಮರಳು ಶುರುವಾತ್ರ ಅಂತಾರೆ ಬಿಡುಪೇರಾಕ ಒಂದು ಅಂದಪ್ಪ ಇತ್ತೆ ಈ ಎನ್ನ ಕಣ ನೀರಿಗೆ ಉತ್ತರಾದ ಈ ಲೆಕ್ಕದ ಬರಡು ನಾಂಡ ವಿಲಾಸ ಬಡ್ಚ ಒಂಜಿ ಪುರಪ್ಪು ಬಡ್ಚ ಲಡೈಗೆ ಪೋಯಿಗೆ ಒಂಜಿ ಜವನೆ ಅಂದಪ್ಪ ಲಡೈ ಪಂಡ ದಾದ ದೂರೋಡ್ಗೆ ಅನ್ನಗ ಬಾರಿ ಸಂತೋಷ ಆಪುಂಡು ಐನು ತೂನಗ ಬಜಿಲೆಡ್ತಲೆ ಆ ಪೂಜಾ ಸಮುದ್ರದ ಎದುರು ಪೋದು ನಿಕ್ಕೊಂಜಿ ಗೋಣಿ ಉಪ್ಪು ಬೋಟ ಅಂದ್ ಕೇಂಡ್ಲೆಕ್ಕ ಲಡೈ ಪಂಡ ಆತು ಸುಲಭತ್ತು ಸುದೇನು ಕಲ್ಲದ ಓಡೋಡು ಮೀಂದದ ಪೋಯ್ಲೆಕ್ಕ ಅಲ್ಲ ಆರೆ ಕೆಲವು ಸರ್ತಿ ಪಾತ್ಯರು ಸುರು ಬರ್ತಾರ ಮುಂತಾವುಜಿ ರೈತಾನ ಪಾತ್ಯರ ಬಿಡ್ತು ಇರುವೇರು ಉಂಟೇರು ನಾಡ ಯಾರು ಮನಿ ಬಂದೇನೆ ಮುಂಟತ್ತೆ ಈ ಒಂಜಿ ಪಣಪ್ಪ ಈ ಏರು ಬೆಳೆದಿನ್ಯೋ ಮಯ ನೆಲದೊಳಿದು ಕದಿಯ ಅರಸ ಬೆಳೆದೆ ನಿಮಗೆ ನೆಲೆದೋಳಿದು ಕರೆಗೆ ತಿಳಿಗೆ ಕಬ್ಬಲಿ ಹೆತ್ತವರ ಕಳುಹುಗಿದ್ದು ಬೆಳೆದ ನಿಮ್ಮಯ ನೆಲದ
ಹೆತ್ತವರಾಯ ಕಿನ್ನಪ್ರಾಯದ ಬಾಲವಂಜಿ ಮತ್ತು ಬರ್ತುಗು ಹಿರಿಯಾಕಲಾಯಿನ ನಿಕಲು ಬುದ್ಧಿದ ಪಾತ್ರ ಬಂತು ನಾವು ಸತ್ಯನೇ ಆಂಡ ಬಲ್ಪದಲ ಊರುದಾಯ್ ಈ ಊರಿಗೂ ಬೋಡ ಬೆಗರಜಪ್ಪ ಆಯರ ಬತ್ತಿನಾಯಿ ಯಾನತ್ತೆ ಈ ಮಣ್ಣದನೆ ಬಾಲೆಯಾನಿ ಅಲ್ಲೇ ಬಂತಿರಲೆ ನಮ್ಮ ಊರ್ದಾಗೆ ಗೊತ್ತೇ ಆತಜಿ ಓಳೋಳು ಜೋಕುಳುಂಡು ಕಿನ್ನೆ ಬಾಲೆತೆ ನಮಗೆ ಗೊತ್ತಾಗಲ್ಲ ಬಲ್ಲೆ ಬಾರಿ ಪ್ರೇದ ಎಂದ ನಮಗೆ ಗೊತ್ತಾಗ್ತದೆ. ಒಂದು ಹದೋಟು ಪ್ರಚಾರ ಇತ್ತರೆ ಅಂತ ನಮಗೆ ಪಕ್ಕ ಗೊತ್ತಾಗು ಈ ಪ್ರಚಾರ ದಾಂತೆ ಉಲಾಯಿ ಕೆಲವರು ಇಪ್ಪೇರಿ ಅವು ಗೊತ್ತೇ ಆಗುದು ಹೋಗ ಒಂಜುಂಡು ಪ್ರಚಾರಡಿತ್ತನೇನ ಉಲೈದ ಮನ್ಮಲ ಗೊತ್ತಾಪ ಇಂಚಿನಕಲ್ಲ ಮತ್ತೆ ಗೊತ್ತೇ ಊಟಿ ಹಿಡಿದು ಕೆಲವು ಬರ್ಪತ್ತ ಅಕಲ್ದ ಮಲ್ಲಕ್ಕಲು ಬೇಗ ತೋಪ ಕೆಲವು ಇಡತ್ತ ಕಾಯಿ ಪ್ರಚಾರ ಅಂಚೆನೆ ಈ ಬಾಲೆ ಓಲಾ ಬಾಕಿ ಆದಿತ್ತೆ ಬುದ್ಧಿ ಈ ಮಣ್ಣದ ಋಣ ತೀರ್ಬೋದು ಬಂದ್ಬಿಡ ಉದ್ದೇಶ ಬತ್ತಿನೇ ಯಾನಂದಿ ಅಪ್ಪಗ ನನ್ನ ಅಪ್ಪ ಅಮ್ಮೆಯರು ಬಂದ್ಬಿಡ ಪ್ರಶ್ನೆ ಕೇಂದ್ರಿ ಅಂದೆ ಸ್ವಾಮಿ ಯಾನು ಪುಟ್ಟನೆಗೂ ದುಂಬೆ ಎನ್ನ ಅಪ್ಪನ ಬಂಜಿಡಿ ಯಾನು ಉಪ್ಪನಗನೆ ಎನ್ನ ಅಪ್ಪಾಜಿನಿ ಯಾನು ಕಲೆ ಉಂಡೆ ಬೇಜಾರು ಮಾಡ್ಪಾಡ ನಮ್ಮ ಜನ ಅರ್ಥಂಡು ಮಗ ಎಂಕೆಲ್ಲ ಊರ್ದಾಯಿ ಅಂದ ಅಮ್ಮೆರಿಜ್ಜಿಯಿಂದ ಬೇಜಾರ ಮಾಡ್ಕೊಡ್ತಿ ಈ ಊರುಡು ಏರ್ಲ ಅನಾಥಿರತ್ತು ದಯಪಂಡ ಎಂಕಲ ನಾಥಿರಾದುಲ್ಲ ಆರು ಮಂತ್ರಿಲು ಯಾನ ಅರಸುನು ಅಪಾರ್ಥ ಒರೋಣೆ ಅಮ್ಮೆಜ್ಜಿ ಪಣ್ಣಗ ಎಂಕಲಲ್ಲ ಪರ್ಪುನ ವಾಕ್ಯ ಐಕೈಕ ಸಂಬಂಧ ಈ ದೂರಾಲೋಚನೆ ಮಲ್ತದು ದುರಾಲೋಚನೆ ದಂತೆ ದೂರದೃಷ್ಟಿ ಯೋಚನೆ ಮಲ್ತದೆ ನಾಡ ರಕ್ಷಕನೇ ಅದು ಎಂಕಲಲ್ಲ ಅಂದೆ ಇರ್ನ ಮನಸ್ಸು ಅಂಚನೆ ಆಂಡ ಸ್ವಾಮಿ ಅಪ್ಪೆ ಉಲ್ಲೆರ ಅಂದಿ ಕೇಂಡ ಆಂಡ ಏನನ್ನು ಪೆದ್ದಿನ ಅಪ್ಪೆ ಎನ್ನನ್ನು ಪೆದ್ದಿ ಪೊರ್ತುಡೆ ಈ ಭೂಮಿದ ಎನ್ನೆ ಕಲೆ ಉಂಡಿರಿ ಉಯರೆಗಳ ದಿಂಜಾರ ಅಪ್ಪ ಇದ್ದಂದ್ರೆ ಅತ್ತೆ ದಾದ ಮಲ್ಪಡೆ ಪಣಿ ಇತ್ತೆ ಅಮ್ಮೆರೇ ದುಂಬೆ ತೀರ್ಬೋದು ಪೆದಿ ಬೆಟ್ಟಿಗೆ ಅಪ್ಪೆಲ್ಲ ತೀರ್ಬೋದು ಅಂದೆ ಈ ಎಂಚ ಬದುಕಿಯ ಮಗ ಬದುಕಿ ಎಂಚ ದುಂಬಿಜ್ಜಿ ಪಿರವಿಜ್ಜಿ ಬರ್ಪಣ ಸ್ಥಿತಿ ಯಾರಿತ್ತೆ ಗುಲ್ತೊಂದಿಪ್ಪನ ಬಾಲೇನೆ ಈ ಕಟಮಾಡಿದ ಏತೋ ಜನಕ್ಕಲು ತುಯೇರಿ ಅಕಲನಕಲಿನ ಇಲ್ಲಡೆಗಲೆ ತಂದು ಪೋಯರಿ ಈತ್ ಮಲ್ಲೆ ಮುಟ್ಟ ಪೇರು ನುಪ್ಪುನು ಕೊರದು ತಾಂಕೀರಿ ಅವು ನಮ್ಮ ಮಣ್ಣದ ಗುಣ ಕಟ್ಪಾಡಿರಿ ಏರ್ಲ ಕೇಂದ್ರದ ಬತ್ತನಾಗಿ ಇಜ್ಜಿಯಿಂದ ಫನ್ನಕ್ಲಿಜ್ಜಿ ಏರೆಗಿಜ್ಜಿ ನಮ್ಮ ಇಲ್ಲದ ವನಸಾದ ಒರಿಣಿಂದ ಅಂಡ ಬಾಕಿದೇನು ದಕ್ಕೇರಿಜ್ಜಿ ಏರೆಗಿ ಏರೆಗಿ ಏರು ಉಂಟು ಜೇರು ಅಂತ ಅಂದೆ ಕೆಲವು ಸತಿ ಕೆಲವರು ಫಣ್ಪೇರು ಬೆಲೆಪ್ಪ ಎಂಕಲ್ದ ಉಂಡು ಅಂತ ಕೊಣತನ ಬಾಕಿ ಆತನಂದು ಆಯ ತಿಂದದಾಯನ ಬಂಜಿಗೆ ಎತ್ತೇರಿಜ್ಜಿ ಮೇನ ಉತ್ತರ ನೀನು ತಿಂದಿನೇಟ ಅಂಡಿ ಜನ ದಕ್ಕ ಕೊಡುತ್ತೇನೆ ನಮ್ಮ ಊರ್ದಕ್ಕಲು ಏಸ್ ಎಡ್ಡನ್ ದಕ್ಕಲು ತುಲಿ ಬಾಕಿ ದಕ್ಕಲ ನಮ್ಮ ಇದು ಆಡಳಿತ ಸರ್ ಇಜ್ಜಿಂದ ಪ್ರತಿಭಟನೆ ಒಂದು ಅಕುಲೆ ಕೊಡ್ತು ನಮಗೆ ಬರ್ತದ್ರೆ ನೂರು ಮಂತ್ರಿ ಬಂದೆ ತುಲೆ ಹೆಂಗ ಆಲೋಚನೆ ದೂರ ಬರ್ತದ್ರೆ ನಮಗೆ ಅಂದೆ ಈ ಊರು ದಕ್ಕಲು ಅಂಚೆನಿ ಆಮೇಲೆ ಏನ ಇಲ್ಲಡು ನುಪ್ಪುಗು ಅರಿಪಾರ್ದೇನ ಅಂದು ತೂದು ಮೇ ಮನಸ್ಸುಗು ಕುಲ್ಲುನು ಆತ ಮಲ್ಲ ಮನಸ್ಸು ದಕ್ಕಲು ಈ ಊರು ದಕ್ಕಲು ಏನನ್ನು ತಾಂಕದ ಮಲ್ಲೆ ಮಲ್ತೇರಿ ಈ ಪೊರ್ತುಡು ಮುಲ್ಪಾಯಿನಂಚಿನ ಪೂರಾ ವಿಚಾರ ಎಂಕ ತೆರಿಡು ಈ ಊರದ ಮಣ್ಣಿಡು ಯಾನ್ ಬದುಕನೈ ಮಣ್ಣಗೆ ಬೋಡಾದು ನೆತ್ತಿರನಲ್ಲ ಕೊರಿಯರಗೆ ಸಿದ್ಧಾವಳು ಮಲ್ಪನ ಯೋಚನೆ ಮಲ್ತಂದೆ ಯಾನ್ ಬೈದೆ ಸ್ವಾಮಿ ನಿನ್ನ ಪುದರ್ದಾದ ಎನ್ನ ಪುದರ್ ನಾಗೆ ಎಂಚವಂಡ ನಾಗೆ ಸುಯಿಂಪುನಗನೆ ಅಂದ ಜಾಣಿ ಸ್ವಾಮಿ ನಾಗೇಂದು ಪುದರದಿಯೋಡು ಒಂದು ಏರ ಆಲೋಚನೆ ಮಲ್ತೀರಾ ಅಂತ ಅಣ್ಣ ಹೌದಾದನ ದಾದನಪ್ಪಡು ಒಂಜಿ ನಾಗಜಿಡೆತ್ತ ಮಣ್ಣು ನಾಗ ನಡೆತ್ತ ಮಣ್ಣು ಮುಲ್ಪ ನಮ್ಮ ಮಣ್ಣದ ಮರ್ಯಾದಿನ ಒರಿಪೇರ ಒಂಜಿ ನಾಗೇ ಪಲ್ಪರಂಚಿನ ಒಂಜಿ ಪುದರ್ದ ಅವು ಬಾಲಾವಡು ಮಲ್ಲಾವಡು ನಾಗೆ ನಾಗೇನೆ ಅತ್ತೆ ನರಮಣಿ ದೈವ ದೇವರಗಳೆಲ್ಲ ಬೋಡಿಜೀರಿ ನಾಗದೋಷ ಕೊಂಜಿ ಬೋಡಿ ಬುಕ್ಕ ಒಂದು ಈರ್ನ ಕುಟುಂಬದ ನಾಗೆ ಸಿಕ್ಕಿಲ್ಲ ಬಾರಿ ನಾಡು ಹೊಂದಿದ್ದಾರೆ ವಿಷಯ ಮಂಡ ನಾಗನ ನಾಡಿಯರೆ ಪುರುಷೋತ್ತುಂಡ ಇದ್ದವನ್ ಪುನ ಇರ್ತ ನಮಕ್ಕಿನ್ನು ಮಂತ್ರಿ ಆಯ್ನೇ ಮಲ್ಲ ಮಂಡೆ ವೆಚ್ಚ ಮುಖ ನಾಗದೋಷ ಉಲ ಈ ಪದವಿಡು ಉಪ್ಪು ನಾಡೆಂಟ ವಾ ಭೂತಲ ವಾ ದೈವಲ ಪದ್ರ ಬರ್ಪುಜಿ ಪದವಿಡಿದ ಜತ್ತಿ ಹಿಡಿದಕ್ಕನೆ ಆಗಿ ದೋಷ ನೊಂಜುಂಡಾರ ಏರ್ನಡೆ ಪೋಲೆ ಹೆಚ್ಚ
ಅಂಚಾಗಿ ಪಣ ಮಲ್ಪರ ಅప్పుడు ನಾಗದೋಸ ಅಂದ ಬಂಡಿದಿ ಅಂದಪ್ಪ ಇಂದು ಅದಕ್ಕೆ ಎಲ್ಲೆಡೆ ಪರಿಹಾರ ಮಂತ್రులు ఎంబీ పిల్లలు ఇంచిన వాళ్ళు కడపుడ్డేనా ಕಡಪುಣ್ಯ ಮಂಡ పుణ్య పంట పని ఆలోచనలు కూడా అప్పుడు నమ్మ ದಾದ ನಮ್ಮ ಒಂಜಿ ಬಾಲಿನ ಬಲಿದಾನ ಕೊರ್ಲೆಕ್ಕ ಅಂತ ನಮ್ಮ ಸ್ವಾರ್ಥಕ್ಕೆ ಪಡೋದು ನಮಕ್ ಬಾಲ ಅಂದೆ ಇತ್ತ ನಮ್ಮಿಟ್ಟು ಲಕ್ಕು ನಕ್ಕಲೆ ಇಜ್ಜತ್ತ ಲಡೈ ಮಲ್ಪನೆ ಬಿಡ್ಲಿ ಯಾನ್ ಮಲ್ಪೇದ್ ವನ್ಪು ನಕ್ಕಲೆ ಇಜ್ಜತ್ತ ಅಂದಂದು ಇತ್ತ ಇತ್ತ ನಮಕ್ ಬೊಲ್ಲುಡು ಪೋನಾಗ ಚೆಂಡದ ಬಲ್ಲೆ ಅಂಡದಾನೆ ಮುಂಡೆಲ್ದ ಬಲ್ಲೆ ಅಂಡಾನೆ ಪತ್ತೊಂಡಿ ಪತ್ತೊಂದಿನಿ ನಮಕ್ ಒರೊಕ್ಕ ಆಧಾರ ಬೋಡು ಅಂದು ಕಾಯ ಇಂಚಲ ಚತ್ತು ಇರು ತಪ್ಪೆನ್ನೆರೆ ಬಲ್ಲೆ ಎಂಚಲ ಪಂಡೆ ಪನೋಡ್ಚಿ ಅದಿಜ್ಜಿ ಪನ್ಪುಜಿ ಎಂಚಲಾಯ ಪಂಡೆ ಅಪ್ಪ ಮೇರಂದು ಗೊತ್ತುಜ್ಜಿ ನನ್ನ ಆಯ್ಕ ದಾಲ ಆಂಡ್ಲ ಕುಟುಂಬದ ದಾಲ ಕೇನೆರ ಬರೆಯರಿ ಗೆಂದಿನ ನನ್ನ ಮಕ್ಕಳ ಆಬತ್ತ ವಿಷಯ ನನ್ನ ಈ ಮಂತ್ರಿ ಯಾರೈತೆ ಐಕ್ಯತೆ ನನ್ನ ಮಲ್ಪನೆ ಪತ್ತಿನ ಕಲ್ವೆರೇನು ತರ ಕಟ್ತದೆ ಬೆರಿ ಪತ್ತಿ ಅಂದಾಂಡ ನಿಕ್ಕು ಬಿರುಸಾತಿಗೆದ ಮನೆ ಉಂಡು ಮುಲ್ಪ ಅತ್ತು ಒಂಜಿ ವೇಳೆ ಕಲ್ವೇರಿನ ಎದುರುಡು ನಿನ್ನ ಕೈ ಸಾಗಂದೆ ದೇವೇರ ಪಾದನು ಈ ಸದ್ಯ ಅಂದಾಂಡ ಈ ಅಪ್ಪೆನ ಋಣ ಸಂದಾಯನ ಪೋನಿಂಚಿನ ಒಂಜಿ ವೀರ ಯೋಧೆ ನಿಕ್ಕೊಂಜಿ ಸ್ಮಾರಕ ಅವು ಮಗ ಈ ದಾದ ಪೊಡಿಯೊಚ್ಚಿ ಹೋದು ಬಲ ಸರಿ ಒಂಜಿ ಮಂತ್ರಿಗಳು ಒಂಜಿ ಆಶೀರ್ವಾದ ಕತ್ತಿ ಮಾತಾಡಂಗನೆ ಬರ್ತದೆ ಲಡಾಯಿಗೆ ಒಪ್ಪ ಅಂತ ಮಲ್ಪಡ್ದು ಧೈರ್ಯ ಒಂದು ಮಾತ ಮಲ್ಕೊಂಡ್ರೆ ದಾಲ ಇಜ್ಜಿ ಧೈರ್ಯ ಧೈರ್ಯ ಮೂಲ ದಾಳ ತೊಂದರೆ ಇಜ್ಜಿ ನನ್ನ ರಡ್ಡು ಬೋಟ ಇಜ್ಜಿ ಒಂಜಿ ಯಾವ ಅದು ಕೆಲವು ಬೋಟ ಅಂಚ ಆಯ್ ಬರ್ಪೇನ ಅಂದ್ ಕಾತೊಂದು ಬುಕ್ಕ ಕತ್ತಿದೆ ತಂದು ಅಂಚದಲ್ಲ ಇಜ್ಜಿ ಉಂಟು ವ್ಯವಸ್ಥೆ ಉಂಟು ನಮ್ಮಲ್ಪ ಉಂಡತೆ. ಸರಿ ಗೆಲ್ತದ ಬಲ ಅರಸುಲೆ ಮಣ್ಣು ಧರಣ ತೀರ್ಸವೆ ಬತ್ತಿ ಕಲ್ವೆರಣ ಜೈಪುವೆ ಐನೇತ ಬೇಗ ಈ ಬುಡುವೆ ಗೆಲ್ತದ ಅಗತ್ಯ ತೂಲ ಅಂದೆ ಇನಿಕಾದಾಗ ನಾಡುಗ ಜಪ್ಪು ನಾಡೆ ಮುಟ್ಟ ಎತ್ತ ಕಾಡಿಡು ಬದುಕುನ ಪ್ರಾಣಿ ಕಾಡಿಡ್ದು ಬತ್ತಿನ ನಿಕ್ಲೆ ತೆರಿವು ಕಲ್ವರಾಯಿನ ನಿಕ್ಕಲೆ ಊರುಡುಲ್ಲಾರ ನಾಂಡ ನಿಕ್ಲೆಗೆ ಬದುಕಿನ ಅವಕಾಶ ಪೂಜಿ ಊರ್ದಾಯನೆ ಕಲ್ಲು ದಕ್ಕದ ನಿಕ್ಲೆ ನಿಕ್ಕೆ ಇರ್ತವೆ ಅವಕ್ಕೆ ಬೋಡಾದೆ ಊರು ದಕ್ಲೆ ಕಲ್ಲು ದಕ್ಕುನೆ ಯಾಪ ಅಕ್ಲೆ ಗೊತ್ತಾಣ ಅನ್ನೋದಿ ಗೊತ್ತಾಪ ನಾಡೆ ಮುಟ್ಟ ಊರು ಉಂತೊಳೆತ ಅಂತೂ ಇತ್ತ ಗೊತ್ತಾವಂದೇನೆ ಉಲ್ಲ ಮುಟ್ಟ ಗೊತ್ತಾತಿಜಿ ನನ್ನ ಗೊತ್ತಾವಡಾತಿ ಇನಿಕ್ ಗೊತ್ತಾಡೆತ್ತ ಆಂಡ ವಿಚಾರ ಒತ್ತಿ ಊರುಡು ಬೆನೆರ ಸಂಕಟದ ಆದಿನಿಕ್ಕೆ ಕಾಡಿನ ಸೇರಿದೆ ಇರ್ಲದ ಬರ್ತುಡು ಏರೇರ್ನ ಇಲ್ಲು ಬಗ್ಗೋದು ಅಕ್ಲ ಮಂತ್ರಿಂಚಿನ ಪನವು ಬಂಗಾರನ ಮಾತ ನಿನ್ನಾಡೆಗೂ ವಶ ಮಲ್ಪನಂಚಿನ ಕೆಲಸ ಮಲ್ಪನ ಈ ಇಂಚಿನ ಅನ್ಯಾಯ ಹಾಳದ ಬೇಳೆನು ಕಟಬಾಡಿದ ಮಣ್ಣಿಡು ಮಲ್ಪೆರ ಪಿದಾಡಿ ಅನ್ನಾಂಡ ಈ ಮಣ್ಣಿಡು ಪುರ ಪ್ರತಿವರಿನ ನಿನ್ನ ವಿರೋಧವಾದ ಉಲ್ಲರ ಮಲ್ಪನೆಯನ್ನು ತೆರೆಯೋಲ್ಲ ತುಯ್ಯರ ಎಲ್ಲಿಯ ಬಾಲ ಎಂದಾಲ ಎನಿ ಪೊಡ್ಚಿ ಅವೇ ಯಾನ್ ಯೋಚನೆ ಅಲ್ಪುಂಡು ದುಂಬೋರಿಯ ಬತ್ತೆ ಬಾರಿ ಗಟ್ಟಿತ್ತಿ ದಳವಾಯಿಗೆ ಅಣ್ಣ ದಾದ ಅಲ್ಪುಣೆ ಎಣ್ಣೆದುರು ಆಯನ ಸಾಮರ್ಥ್ಯ ದಾಲ ಇಜ್ಜಿ ಬಂಡದು ತೆರಿದಾನಾಗ ಇಂದುವೆ ಕತ್ತಿ ಸರಿದುಲ ಅನ್ನಂದಿ ಇಂದುವೆ ತೆರೆವು ಐಟ ಕೂತದು ಕೆರ್ತನೆ ಈ ಕೆರ್ದಪ್ಪ ಆನಿ ಆಯ್ನ ಘಟನೆನೇ ಬೇತೆ ಇನಿಯಾಪನ ಘಟನೆನೇ ಬೇತೆ ಬತ್ತಿನಾಯೇ ನಾಗೆ ನಾಗೇನೆ ಬುದರ್ ನಿನ್ನ ಮೋನೆ ತೂನಗನೆ ಗೊತ್ತಾ ನೀ ನಾಗೆ ಆವಡು ಮೋನೆ ತೂತು ಲಕ್ಷಣ ಬಂದ್ಪುನ ಏನಾಂಡು ನಿಕ್ ಅವೇನೇ ಮಲ್ತುದಲ್ಲಿ ಅತ್ತ ಊರುಡು ಇತ ಕಟಪಾಡಿಗೆ ಬೈದಿನೇ ಕಂಡ್ಯರ್ನೇ ಬೈದಿನಿ
ಮೂಳಿತ್ತಿನ ಸಂಪತ್ತಿ ಎಣ್ಣ ಬಹಳ ಅವಳು ಐನು 4 ಜನಕ್ಕೆ ಪಟ್ಟೋಡು ನಿಕ್ ಬೆಂದಿದ್ದು ತಿನ್ನರ ಸಂಕಟ ನನಗೆ ಏರಿಗೆ ನಿಕ್ ಈ ತೆಂಕ ಬೆಂದಿದ ದಿನ ಸಂಕಟ ಎನ್ನ ಲೆಕ್ಕ ಯೋಧೆ ಅಲ್ಲ ಉಂಟು 4 ದಿನ ಬದುಕ ಪುದರ್ವರಿ ಉಂಡು ಉಂತಲ ಈ ಉಂತಲ ಯೋಧೆ ಬಂದದು ಮೆರಾರ ಬರ್ಚಿ ಒಕೆಂಚಿನ ಯೋಧೆ ಒಡೆ ಅಪ್ಪನು ಓಡೆಗೆ ಆಪಿನಿ ಊರು ರಕ್ಷಣೆಗೆ ಆಪಿನಿ ಯಾಪ ಊರು ರಕ್ಷಣೆ ಅಲ್ತೀನಿ ಯಾನು ಊರು ಈ ಕಟಪಾಟಿನಿ ಏತ್ ರಕ್ಷಣೆ ಅಲ್ದ ಇನಿ ರಕ್ಷಣೆ ಮಲ್ಪೆರ್ದೆ ಇನಿ ಮಲ್ತು ದಾವಡಿ ಅಂದು ಎಂಕ ಪ್ರಾಯ ಆಯ್ತಾ ಉಂಟೆ ಏತ್ ಪ್ರಾಯ ತೂನಗ ಎಲ್ಲೇನೆ ಇತ್ತೆ ಯಾನು ಬತ್ತ ಯೋಧೆ ಅವನ ನೈಕುತ್ತಿನ ಪ್ರಾಯ ಅವಡು ಈ ಯೋಧೆ ಅದು ಮೆರಪನತ್ತು ಒಕೆಂಚ ಯೋಧೆ ಅದು ತೋಜಲ 4 ಜನ ಪುಕಾರ್ವೆ ರಾಖ್ಲಿ ಹಿಂದೂ ದಾಯ ಧರ್ಮ ಯೋಧ ಅಪ್ಪನಕ್ಕೆ ತುಂಬ ಯೋಧ ಹಿಂದೂ ಧರ್ಮವು ಬತ್ತೊಂದು ಬತ್ತೀನಿ ಏರಿ ಧರ್ಮಕ್ಕೆ ಬುಕಾರೆಲ್ಲ ಬತ್ತೊಂದು ಬರ್ಬಿ ಅತ್ತತ್ತು ಧರ್ಮ ತೋಜಾರ ಇಲ್ಲದ ಪೊಂಜನ ಬರ್ಬೇರೆ ಕತ್ತಿ ಬತ್ತೊಂದು ಅಕ್ಲಾಗಿ ತೀರು ಅಂದು ಲಡಾಯಿ ಅವು ಬೇತೆ ಲಡಾಯಿ ಪೋಯಿನೇ ಮಾತ ಬದುಕದ ಬರ್ಪೇನ ಅರ್ಥ ಇನ ಅರ್ಥಾತ್ ಲಡಾಯಿ ಪನ್ಪುನವೇ ಸೈಯರಗಿಂದೆ ಪೋಪನಂಚಿನ ಒಂಜಿ ವಿಷಯ ನಿಕ್ಕ ತೆರಿಜಿನ ಅವೆತ್ತ ಮಲ್ಲ ವಿಚಾರತ್ ಯೋಧೆ ಪನ್ಪುನವ ಅತ್ತುದನ ಕೊಂಜಿ ವಿಚಾರ ತೆರಿನಾಗ ಸರಿಯಾದ ಆಲೋಚನೆ ಮಲ್ಪು ಪೆದ್ದೆನ ಪೋಯಿನ ಪೊಣ್ಣು ಪಿರ ಬರ್ಪಲ್ ಪನ್ಪುನೆಗೆ ವಾ ಸಾಕ್ಷಿಲ ಇಜ್ಜಿ ಕಡಲಿಗೆ ಜತ್ತಿನ ಓಡಾಡು ಪೋಯಿನಾಯಿ ಪಿರ ಬರ್ಪೆ ಪನ್ಪುನೆಗೆ ಸಾಕ್ಷಿ ಇಜ್ಜಿ ಅಂಚನೆ ಲಡಾಯಿಗೆ ಪೋಯಿನ ಎಲ್ಲ ಪಿರ ಬರ್ಪೆ ಪನ್ಪುನೆಗೆ ಸಾಕ್ಷಿ ಈ ಭೂಮಿ ಯೋಧೆಯನ್ನು ಪಂಡಿತ ಪೋನಗ ಯೋಧೆಯನ್ನು ಪಂಡಿತ ಪೋನಗ ಲಡಾಯಿ ಮಲ್ಪೆರೆ ಸಿದ್ಧ ಅದು ಕೊಡು ಆಯ ದುಮ್ಮು ಲಡಾಯಿ ಮಲ್ತಿದನ್ನು ಗೊತ್ತು ಪೋಡು ಇತ್ತ ಈ ದುಮ್ಮು ಲಡಾಯಿ ಮಲ್ದನ ನಿನ್ನ ಪ್ರಾಯನ ಈ ಉಪ್ಪುನ ಕಟಪಾಡಿನಿ ಸುರುತ್ತ ದಿನ ಈ ಬೈದಿನಿ ಸುರುತ್ತ ದಾದಾ ನಿಕ್ಕ ದಾದ ದುಂಬು ಬಿರವರ್ತಾಪುಜಿ ಇತ್ತ ಈ ಕಟಪಾಡಿ ದುಮ್ಮದ ಯೋಧನ ಕಟಪಾಡಿಗೆ ಇನಿಕ್ಕೆ ಯೋಧೆ ಯೋಧೆ ಯಾ ಪಾಪುನು ಏ ಪಾಪಿನಿ ಏನನ್ನ ಗೆಂದದು ಐತು ಮುಟ್ಟು ಈ ಯೋಧೆ ಅಪ್ಪುಜ ಈ ಸೈನ್ಯಗನೆ ಯೋಧೆ ಲಡಾಯಿಗೆ ಬಣ್ಣಗನೆ ಯೋಧೆ ತಂಕ ಇಜ್ಜನೆ ತಿಗಲಡು ಬೆಚ್ಚನೆತ್ತರಿಜ್ಜನೆ ಲಡಾಯಿಗೆ ಬರ್ಪುಜಮ್ಮ ಬರ್ಪುಣ ತಂಕಡು ಬರ್ಪುಣ ಏನೇ ಯೋಧೆ ನೀನಡ ಚೂರು ಬೆಚ್ಚನೆತ್ತರುಂಡು ಐದರನೆ ಎನ್ನ ದುಂಬು ಬೈದ ಸರಿಯಾದ ಕೇನ್ ಈ ಬಣ್ಣನಿಗೆ ನೀಕು ಒಂಜೇ ಒಂಜಿ ಪಾತೆರಂತ ಈ 1,000 ಬನ್ ಎಂಕಾಗತ್ತೆ ಇತ್ರೇನು ಬನ್ ನಿಕ್ಕ ಅಗತ್ಯತೆ ಈ ಒಟ್ಟು ದಾನೆಲ್ಲ ಬಂಡ ಈಗ ಅರ್ಥ ಇಜ್ಜಿ ಅದು ಒಟ್ಟು ದಾಲ ಬಲ್ಪುಜಿ ನಿಕ್ಕ ಅಗತ್ಯತೆ ಬಂಡಿನವೇನಿ ವೈನ್ ಬಂಡಿನೆ ಈತ ನಟ ನಿಕ್ಕ ಅಗತ್ಯತೆ ಯೋಧೆ ಹತ್ತನ್ನು ಬಂದಾಗನೆ ಗೊತ್ತಾದ್ರಿ ಈ ಏತು ವಾದದೆ ಏನಿಂಚ ಇತ್ತ ಈ ಬೈದಿನಿ ಒಡೆಗೆ ಲಡಾಯಿ ಅಂದೆ ಯಾನ್ ಬೈದಿನಿ ದಾದೆಗೆ ಕಂಡ್ಯಾರಗೆ ಏನ್ ಏತ್ ಕಂಡ್ವೆ ಕಟಪಾಡಿ ಇತ್ತನೆ ಪೂರ ಕಂಡುಡ ಸಾಮರ್ಥ್ಯ ಉಂಟು ಕಣ್ಣೋಜಿನಕ್ಲಿಗೆ ಬೇತ ಕೆಲಸ ಉಂಟು ಕಂಡುಡ ಸಾಮರ್ಥ್ಯ ಉಂಟು ಬನ್ನಿ ಅಂದೆ ನಿಕ್ಕೊಂತ ಕೊರ್ಪೆ ಎಂಕ ಅಗತ್ಯ ಇಜ್ಜಿ ಈ ಕೊರ್ನೇನೆ ಯಾನ್ ಮಾತ ತುಂಬೊಂದು ಬದುಕೊಡ್ದಿಜ್ಜಿ ಎಂಕ ಕಂಡದ ಮಾತ ಬದುಕೊಡ್ದಿಜ್ಜಿ ದೇವರ ದಯಟ್ಟು ಬೆಂದದ ಬದುಕುನೇ ಈತ ಬೆನ್ನೀರ ಬತ್ತನೆ ನಿನ್ನ ಬೆನ್ಪಾಟಿಗೆ ಏತ್ ಬಂಡದ ತೋಚವೆ ಬಲ ಕಾಡದಂಚಿಗೆ ಬಂತೊಂದುಲ್ಲೆ ನನ್ನ ಮೂಲ ಉಂಟುನತ್ತೆ ಅರಸುಲೇನು ತೂಪದು ಹಿಡಿದ ಬಾಲದ ಕಡುವ ಕಂದನೋ ಮಯ ಮಾದಿಗೆ ನುಳಿಸಿದೆ ಹೊಂದಿದೆ ಸತ್ಕೀರ್ತಿಯ ರಾಮ ಕಂದ ಉಳಿಸಿದೆ ಓದಿದೆ ಸತ್ಕೀರ್ತಿಯ ನಾನು ಓದಿದೆ ಸತ್ಕೀರ್ತಿಯ ನಾನು ಕುಂದದ ಜಯ ಸಿರಿ ಮೋದಲೆಯನ್ನು ಬಿಡಿ ಕುಂದದೆ ಜಯ ಸಿರಿ ಮೋದಲೆಯನ್ನು ಬಿಡಿ ತಂದೀಗ ಗುಣಯುತನಗೆ ನೀನು ಕಂದನೆ ನಮ್ಮಯ ಮಂದಿಯನ್ನುಳಿಸಿದೆ ಓದಿದೆ ಸತ್ಕೀರ್ತಿಯ ನಾಗ ಸ್ವಾಮಿ ಎಲ್ಲಿಯ ನಮ್ಮ ಕಡಪುಡ ಅಂದ ಮೀನು ಕುಳಿದು ಒಂದು ಅಂಡ ನಿನಗೆ ಪುರಾಣ ಗೊತ್ತಿದ್ದ ಗೊತ್ತುಂಟು 6 ದಿನದಲ್ಲಿ ಸುಬ್ರಹ್ಮಣ್ಯ ಲೆಕ್ಕ ಅತ್ತ ಈರು ಸುಬ್ರಹ್ಮಣ್ಯವನ್ನ ಗೋಡೆಲ್ಲ ಪಿತಾಡಿಯರ ಅಂಚೆ ತೀರ್ ಕತೆ ಬಂದಾಗ ನಾನು ತುಂಬುಕೊನೆ ನಾಗೇತಿ
ಕೋಡಿಚ್ಚು ಮಗ ಅಲೆ ಅಲೆ ಬಚ್ಚಿದ ಅಲೆ ಪನ್ಯ ಸರಿ ಉಂಟು ಎಂತ? ಸುಬ್ರಹ್ಮಣ್ಯಗಳ ನಾಗಗಳ ಸಂಬಂಧ ಉಂಟು ಅಂಚೊಂಜಿ ಕತೆ ಉಂಟು. ಅನ್ನ. ಸುಬ್ರಹ್ಮಣ್ಯ ಸ್ವಾಮಿಯೇ ನಾಗನ ಹೊರಟು ಪ್ರಪಂಚ ಸಂಚಾರ ಮಲ್ತಿರಿದ ಅವರ ಸುಬ್ರಹ್ಮಣ್ಯಗಳ ನಾಗಗಳ ಸಂಬಂಧ ನಾಗದೋಷ ಇದ್ದನಗಳ ಅಡೆಯು ಅಂದೆ ಇದು ಎಕರ್ದು ನಾಗದೋಷದಲ್ಲಿ ಅಂತ ವಿಷಯ ಬಂದಾಗ ಬನ್ನಿ ಈ ಎಡ್ಡೆ ಜಾಗ ಇಡ್ಬೋದು ಕೇಳೋಣ ಸಾರಿ ಇದು ಇಲ್ಲಪ್ಪ ಮೀತ ಕುರೆಕು ಮೀದೆ ಬಂಜಿದ ಬಡ ಉಂಡುದು ತಯಾರಾದ ಉಂಟಲ್ಲ ಎಲ್ಲಕ್ಕೆ ಹೋಗಿ ಅರಸುಲೆ ಬಾರಿ ಬಿಡಿಸಿ ಓನೆ ಬಂಡ ಜಾಗ ಜವನಿ ಜವನಿ ಒಂಜಿ ಓಡೆಗಳ ಆವೊಂದು ಅನ್ನ ಆ? ಬೊಕ್ಕ ಆ, ಎಂದಿನ ಮಾತ್ರ ಅತ್ತೈ ಅತ್ತೆ ನಮ್ಮ ಇಡೀ ಊರಿಗೊಂಜಿ ಧೈರ್ಯ ಕೊರಿ ಒಂಜಿ ಮರ್ಯಾದೆ ಇಡೀ ಸೋತು ದುಪ್ಪುನಗ ಆ. ಒಂಜಿ ಗಟ್ಟಿ ಪಾತೆರ್ನೆ ಒರಿ ಲಕ್ಕಂಡೆ ಅವು ಅಂದೆ. ಆಯನ ಪಿರವಡು 15 ಜನ ಲಕ್ಕಬೇಕು ಅಂದೆ ಸೋತದು ಕೆಲವು ಕೆಲವು ಕೂಟೋಡು ಆ, ಬಾರಿ ಸೋತದು ಉಪ್ಪಿರು ಆ. ಒಂಜಿ ನರಮಾನ್ಯನ ಪ್ರಭಾವ ಯಾವ ಅಂದೆ ಕೆಲವರು ಅಂದ. ಮಿತ್ತದ ಒಂಜಿ ಗಟ್ಟಿತ್ತಿನ ತಿರ್ತದ ಬೇಲೆ ಮಲ್ತು ಇಲ್ಲ ಮಲ್ಲ ತೊಂದರೆ ಎತ್ತೆ ಅವು ಮಿತ್ತೆ ಬುಕ್ಕ. ಅನ್ನ. ಇದು ಈ ಉಳ್ಪದಲ್ಲೇ ಸಪಾತೆ ಉಂಟು. ವಿಷಯ ಮಲ್ತಾನೆ ಇದು ಪಂತ್ರಳೆ ಓ. ಈ ಜವ್ವನನ ಮಿತ್ತೆಂಕ ಬಾರಿ ಬಾರಿ ಆ ಒಂಜಿ ಸಂತೋಷ ಆತನ ಆತಡ ಇಂಚಾದೆ ಅಜ್ಜಾದೆ ಒಂಜಿ ಸ್ಥಾನಮಾನ ಕೊರುಡಿ ಇಂತೆ ಪಕ್ಕಡೆ ದಾದಾಲ ಕೊರುಡ ದಾದ ಒಂಜಿ ಅರ್ಧ ಮುಡಿಯಾರಿ ಒಂಜಿ ಗೋಡಿ ತಾರೈ ಹ. ಒಂಜಿ ಏಳೆನ್ಮ ಕುಂಬುಡ ಇಂಜಿನ ಅಲ್ಲ ಒಂಜಿ ಎಲ್ಲಿ ಪಣವು ఆయన అప్పెమ్మకు సావు మల్పేరు ನಾವು ಐ ದುಂಬೆ ಮಲ್ತಿ ಅಪ್పెಮ್ಮ ಇಜ್ಜಿನ ಒಂಜಿ ಒಂಜಿ ಅರ್ಧ ಮುಡಿಯಾರಿ ಒಂಜಿ ಏಳೆನ್ಮ ಕುಂಬುಡ ಒಚ್ಚಿ ಒಂಜಿ ಮುಡಿ ಅವರ್ಕ ಬೇರೆ ಒಂಜಿ ಹೇಪ ಕುಡಲ ಇರ್ನ ಒಂಜಿ ಅಲ್ಪೇಸಿ ತರ ಕುಡ್ರಾರಿ ಆಡತ್ತ ಒಕ್ಕಿ ಇಂಚಿನ ಕೊರ್ಪುನು ಒಂಚ ಕೊರಿ ಒಂಜಿ ಇಲ್ಲಿ ಸನ್ಮಾನ ಮಲ್ಪೆ ಸನ್ಮಾನ ಅತ್ತೆ ಸನ್ಮಾನ ಇಂಚಿನ ಇಂಚಿನ ಸನ್ಮಾನ ಒಳಗೆ ಸಾಲು ಒಂಜಿ ದಾದಾಂಡ ಒಂಚೂರು ಕೊರ್ತು ಕೊಡ್ಚಿ ಕೊಡ್ಚಿ ಅಲ್ಲಿ ಕುಕ್ಕುಚ್ಚಿ ಅವ ಅಂಚತ್ತ ಅಂಚತ್ತ ಯಾನೊಂಜಿ ಯೋಚನೆಗೆ ಬೈದ ದಾದಾ. ಈರಡೈತ ಕೇಳ್ನೆ ಹಾ ನಮ್ಮ ದುಂಬುದ ದಳವಾಯಿ ಹಾ ಹಿತ ಸೇನೆ ಹಾ ಸೈದ್ಯನ ಸೈತಿ ಆ ಜಾಗೆ ಗುಂಜಿ ಜನ ಅವಡ ಜನ ನನ್ನ ಏರೇರಿನ ನಾಡ್ನದಾಯಿ ಹಾ ಇಂಬೆ ಎಂತಲ ಆಯೇ ಮಲ್ಪಡುತ್ತನ ಬೇಲಿನ ಇಂಬೆ ಮಲ್ತೆ ಹಾ ಅಂಚಾಯಿ ನಡೆದ ಅವರ ಹಾ. ಹಾಗೆ ದಳಪತಿ ತನ ಹಾ. ದಳಪತಿ ಪಟ್ಟ ಹಾ. ಈ ಹುಡುಗಿಯ ಒಂಜಿ ನಮ್ಮ ಒಟ್ಟಿಗೆ ಇತ್ತನುಂಡತ್ತ ಹಾ. ನಮ್ಮ ಬದುಕದ ಪ್ರಸಂಗ ಪೂರ ಯಾರೊಂದು ಹಾ ಓಟೆಗಲ ಯಾರು ಅದಕ್ಕೆ ಅಂಚ ಒಂದು ದಳಪತಿ ತನ್ನ ಕೊರ್ನದಾನ ದಾದ ಮಾತೇರ್ನ ರಸೋಲೆ ಜ್ಞಾನಿ ಧರ್ಮಣ ಮಂತ್ರಿಯೋಚಿಸಿ ಒಂಚೂರು ಆಲೋಚನೆ ಮಲ್ಪಡ ಏನ ವಿಷಯ ಶೋಣಿಪಾಲನ ತಡಿದು ನೀತಿ ವಿಧಾನದಲ್ಲಿ ಪೇಣಿದನು ಧರ್ಮ ಸೂಕ್ಷ್ಮತೆಯೇನು ಧರಣಿ ಬಗೇಳೆನ್ನ ಮಾತ ನಾನು ಒರೆಯುವೆ ನೀತಿಯ ತಾತ ಧರಣಿ ಬಗೇಳೆನ್ನ ಮಾತ ತರಳ ತಸ್ಕರನನ್ನು ತರಿದು ವಿಕ್ರಮಿಯಾದ ತರಳ ತಸ್ಕರನನ್ನು ತರಿದು ವಿಕ್ರಮಿಯಾದ ದುರಸಮರ್ಥನು ವೀರ ಪೊರೆದ ನಿಪುರವನು ಧರಣಿ ಬಗೇಳಿನ ಮಾತ ನಾನು ಒರೆಯುವೆ ನೀತಿಯ ತಾತಗ ಅರಸುಲೆ ಮಂತ್ರಿ ಧರ್ಮಣರೇ ಇರೇಗ ಆ ಹುಡುಗನ ಮಿತ್ತು ಇತ್ತನಂಚಿನ ಒಂಜಿ ಮೆಚ್ಚುಗೆ ಓ ಸರಿಯೇ ಈ ಸಂದರ್ಭಡು ನಮ್ಮ ಕಾಯರ್ದ ಮಲ್ಲ ವಿಷಯ ಇಚ್ಚಿಂದ ತೋಜು ನಂದು ಅತ್ತೆ ಅನ್ನ ಅಂಡ ರಾಜಕೀಯತ ಸ್ವಾಮಿ ಪಂಡ ರಾಜಕಾರಣಡು ಇನಿತ್ ಲೆಕ್ಕ ಎಲ್ಲ ಒಪ್ಪುಜಿ ಉಪ್ಪುಜಿ ಒಂಜಿ ಯೋಜನೆ ಮಲ್ಪೋಡು ಅಂಡ 1000 ಸರ್ತಿ ಯೋಚನೆ ಮಲ್ಪೋಡು ಯೋಜನೆ ಮಲ್ತಿ ಬೊಕ್ಕ ಯೋಚನೆ ಮಲ್ತದ ಪ್ರಯೋಜನ ಇಜ್ಜಿ ಜಿದಾಲ ತಿಕ್ಕುಜೈಟ್ ದಳವಾಯಿ ಸೈತೆ ದಳವಾಯಿ ಮಲ್ಪೋಡು ಆಯ್ನ ಬೇಲೆನ ಆಯ ಮಲ್ಪಂದೆ ಪುನಗ ಮೇ ಮಲ್ತಿ ಇಂಬೆ ಮಲ್ತೆ ಅಂಡ ದಳವಾಯಿನ ಪಟ್ಟ ಕೊರ್ನಗ ನಮ್ಮ ಸಾರ ಸರ್ತಿ ಆಲೋಚನೆ ಮಲ್ಪೋಡು ಚಾರಸುಲೆ ತಾದ ಆಲೋಚನೆ ಬಿರ್ಸತ್ತಿಗೇನೆ ಅತ್ತಾಯ್ಕೆ ಕೊಡ್ತೀರಿ ಆತ ಯಾವ ತಿಗಲದ ತನಕ ಹಾ
ಆ ಮೇಯ್ತ ಬೆಚ್ಚ ಅಂದು ಆ ಬಿರ್ಸತಿಗೆದ ಪಾತ್ಯರ ಅಂದು ಎರಡನೇ ದುರ್ಗೋಲ್ಲ ಯಾನೂರ ಪೋವೆ ಹಾ. ಇಂದತ್ತ ಯೋಧಗ ಬೋಡುತ್ತಿನ ಮುಖ್ಯ ಲಕ್ಷಣ ಐದು ಮಲ್ಲ ವಿಷಯ ಒಂಜಿ ಬೋಡು ಆ, ಆ ವಿಶ್ವಾಸನೀಯ ವ್ಯಕ್ತಿ ಅಲ್ಪ ಅಯ್ಯೋ ಸ್ವಾಮಿ ನಮ್ಮ ಊರ್ದ ಮರ್ಯಾದೆ ಪೋಲಗ ಯಾರು ತಲೆಗಂಕನ ಮಾಡದೆ ಕಡನೀರ್ದೆ ಪುನ ಪುರ್ತುಡು ಏರಾವರಿ ತೈಪೇನ ಒರಿಪೇನ ಅದು ಗೊತ್ತಿದ್ದಂದೆ ನೇರಲಾಗಿದ್ದು ಬರ್ತದೆ ಅರಸುಲೇ ಊರ್ದ ಮರ್ಯಾದಿನ ಒರಿಪೇನ ಯಾನುಲ್ಲೇ ಪನ್ಪು ನಾಟಕ ವಿಶ್ವಾಸ ವೈದ್ಯ ಅರಸುಲೆ ಓ ಯಾನ್ ಪಂಡವನ್ ಪರಿ ಇರು ಮಂತ್ರಿಲ್ನ ಬುದ್ಧಿ ಪಂಡ ಒಂಜಿ ಮಲ್ಲ ಭ್ರಷ್ಟಾಚಾರ ಮಲ್ಪನೆ ಶುರು ಮಲ್ಪನ ಬೇಲೆಂಚಿನ ಗೊತ್ತುಂಡ ಹೆಂಚಿನ ఆయన ಮಿತ್ರದ ಅಕ್ಲಿಗೆ ನಂಬ ಅದು ಬಾರಿ ಪುರ್ಲುಡು ಮಲ್ಪ ಅಕುಲು ನಂಬಿ ಬೊಕ್ಕ ತೀರ್ನಿ ಆತುಲ ಬಂಡು ದೇ ಪಂಡ ಯಾನ್ ಮಂತ್ರಿ ಆದ ಅರಸು ಆತನ ಅತ್ತು ಯಾನ್ ಅರಸು ಆತನೆ ಅನ್ನ ಅಂಚ ಅದೇನ್ ಕೀರ್ನಾಥ ಅನುಭವ ಐತ್ಯ ಅಂಚಾದೆ ನಾನಾ ಚಾತುರ್ಯ ಮಂಬಲ್ಲಡೆ ಮಂತ್ರಿ ಆಗ ಪಾತರಜ್ಜೆ ತಿಳಿಯಬಲ್ಲಡೆ ಮಂತ್ರಿಯಾಗು ಅತ್ತ ಇರಿಯಬಲ್ಲಡೆ ಅರಸನಾಗು ಅತ್ತ ಸ್ವಾಮಿ ಓ ನಮಕ್ ಅರಸುಲ್ನ ಅತ್ತಂಡ ಮಂತ್ರಿಲ ಅತ್ತಂಡ ಮೂಲ ಮಲ್ಲ ಜಾಗಡಿತ್ತನಾಕುಲ ನಾವ ಏರನಾಣ್ಲೋ ಜಾಡಿಗೆ ಬೆಟ್ರೇನು ಮನಸ್ಸಿಗೆ ಮಲ್ಪೋನ ಹಿಜ್ಜಪ್ಪ ಆ ವಿಶ್ವಾಸನೀಯ ಎಂದು ಗೊತ್ತಾಯಿ ಬೊಕ್ಕ ಅಡಿಗೆ ದಯವಾಪನು ದಾಯಗಿ ಎಲ್ಲ ವಿಷ ಮಾಡ್ತು ಕೊರಿಯಂಡ ನಮ್ಮ ಒಣಪುಣಕ ದಾದಲ್ಲ ಬಾರ್ದು ಕೊರಿಯಂಡ ಅರಸುಲೆ ಓ. ಇತ್ತ ಅಪ್ಪೆ ಇಜ್ಜಿ ಅಮ್ಮೆ ಇಜ್ಜಿ ಕೊಡುಂದು ಇಜ್ಜಿವರಿಯನ್ನು ಕೆರಿಯರೆ ಅತ್ತ ವಿಶ್ವಾಸಡವರಿಯನ್ನು ಇಲ್ಲಡೆಲೆತ್ತದು ಹಾ. ಕನ್ನಡಿದಾಡಿಟ್ಟು ಪತ್ತನ ಪಾದರಸನು ಅಂತ ಕೆರೆತದ್ದು ಪಾಡಿಯಣ್ಣ ಯಾವ್ದು? ಬದುಕಡು ವಾ ವೈದ್ಯರಿಗೆಲ್ಲ ತಿಕ್ಕಂದು ಏತು ಸರ್ತಿ ಕೊಂಡಲ್ಲ ಅತ್ತ ಬಿಯ ಸೈತ್ರೋಡ್ಕನೆ ಕುಟುಂಬದಗಳೇ ಗೊತ್ತಾವಡತ್ತೆ ಐಬೋಯಿ ಇಂಬೆ ಏರಿ ಇಂಬೆನ ಪಿರವು ಎಂಚಿನ ಇಂಬೆ ಬತ್ತನ ಉಲ್ತುರ್ದು ಇಂದು ಊಹಿಸ ಎಲ್ಲ ಗೊತ್ತಿಜ್ಜ ಅರಸುಲೆ ಹೋಗುತ್ತಜ್ಜಿ ಈ ರಾಮ- ಪಂಡೆ ಅಪ್ಪೆಜ್ಜಿ ಪಂಡೆ. ಅಮ್ಮೆಜ್ಜಿ ಈ ಊರ್ದಾಯೇ ಪಂಡೆ ಹಾ. ಆತೆ ಯಾವ ಜತೆ ಮತ್ತೆ? ಪ್ರಮಾಣ ಯಾವ ಜತೆ ಹಾ. ನಮ್ಮ ಒಂಚೂರು ಐನು ಪಿಂದದು ತೋಡತ್ತೆ ಹಾ. ಪಿಂದದು ತೂ ಅಂದೆ ಹಾ. ಇದು ದಳಪತಿ ಪಟ್ಟನೇ ಕೊರ್ಪುಣು ಅಂದ ಅಂಡಲ ಕೊರೊರ್ಚಿಯಿಂದ ಯಾನು ಪನಿಯರಿಜ್ಜಿ ಹಾ. ಅಂಡ ಕೊರ್ಪುನಳ್ಳ ಒಂಜಿ 4 ದಿನ ಒಂಜಿ ವಾರ ನಮ್ಮ ಸಮಾಲೋಚನೆ ಮಲ್ತದು ಬುಕಂಬಿ ಆವಂದ ದಯ ನೀರುಡುಪ್ಪುನಾಗ ಒಳ್ಳೆ ತುಚ್ಚಿಂಡ ದಾಲಾಪುಜಿ ನೀರದ್ದು ಪಿದೈ ಬತ್ತಿಗೆ ಕಂದಡಿ ಅದು ತುಚ್ಚಿಂಡ ನಾನಪ್ಪಡು ಈ ಸೈಪೆ ಅಂದೆ ಇಂಕ ಆವಂದನೆಂದುವೆ ಬೆಚ್ಚ ನೊಪ್ಪುಗೆ ಫಲ ಬೆಂಜನ ಬಾಡ್ರೆ ಬಲ್ಲಿ ಪಾಡ್ರವಲ್ಲಿ ಬೆಂಜನ ಬಂಡ ವ್ಯಂಜನ ಬಾಂಡ ಪುಡ ಉಂಡು ಎಂಚಿನ ಬುಡಾಂಡು ಅದದು ವ್ಯಂಜನ ಬಾಡ್ದು ಉಣಿಯರವಲ್ಲಿ ಒನ್ಪೇರು ಹಾ. ನಿಜವಾದ ವೈಜ್ಞಾನಿಕ ಕಾರಣ ಎಂಚಿನ ಮಂಡ ಐಟ್ಟಿತ್ತಿನ ಸತ್ತೋಪುಣು ಕೆಲವೇರು ಪಣ್ಪೆ ಹಾ ಪೆತ್ತದ ಕೆಡೆಂದಲಿಗೆ ದೋಷ ಅಂತ. ಅಂದಾನ ಅವು ಯಥಾರ್ಥ ಅಲ್ಲ ಅತ್ತೆ. ಅತ್ತ ನಮ್ಮ ಬೆಂಜನನು ಆ ಉದ್ದೇಶಡು ತಿನ್ಪನ ಹಾ. ಅವು ಬೆಚ್ಚಗು ಪಾಡ್ನ ತಾಯ್ಪುಂಡು ತೈಪುಂಡು ಅಂದ ಅವತ್ತು ಬೆಚ್ಚನುಪ್ಪುಗು ನಮ ಹಾ ಎಡ್ಡೆ ಬುಳ್ಳೆ ಪಾಡೋಡು ಪಾಡೋಡು ಅಂದು ಹಾ. ಅವ ಅರ್ಥನಡ್ದಕ ಪಾಡ್ದ ಪ್ರಯೋಜನ ಇಜ್ಜಿ. ಪ್ರಯೋಜನ ಇದೆ ಪರಿಮಳಲ ರುಚಿಲೊಪ್ಪುನೆ ಬೆಚ್ಚಗು ಪಾಡ್ನಗ ಅಂದಾನ ಇದು ಒಂಜಿ ವಾರನ ಒಂಜಿ ತಿಂಗಳ ಒಂಜಿ ವರ್ಷನ ಅಂಚ ಮತ್ತ ಖರೀದಿ ಕೊರಿಯರುಂಡ ಅತ್ತ ತೋರಿಸುವ ಆಲೋಚನೆ ಯಾನ್ ಆಲೋಚನೆ ಮಲ್ತಾತನು ಯಾನ್ ಆಲೋಚನೆ ಮಲ್ತಾತನು ಈಗ ಪುರಿಗಂಟು ನೀರು ಬುಡಿಯನ್ನೇ ಬಿಡ ಅವು ಈರ್ನ ಜಾಗದ ಗುಣ ಅವು ಏರಗಾಡಲ ಒಂಜಿ ಜಾಗ ತಿಕ್ಕೊಂಡು ಅಂಡ ಈ ಮಂತ್ರಿಗಳು ಒಂಜಿ ಬುಟ್ಟಿಯರ್ನೇ ಬಿಡ್ರೆ ಅತ್ತ ಆಂಡತ್ತ ಯಾನು ಪನಿಯರೇ ಮಾತ್ರ ಬೊಕ್ಕ ತೀರ್ಮಾನ ಇರ್ನಾನೆ ಒಂಜಿ ಒಲಾಲ್ನ ಮೂಳೆಡುಕೊಳ್ಳೊಂದು ಒಂಜಿ ದಕ್ಕುಡೆ ಅವು ಅಂಚನ ಬೊಕ್ಕ ಒಂಜಿ ತಿಂಗಳು ಸಮೀಕ್ಷೆ ಕೂಡ ಅಂಚ ತರಸುಲೆ ಆಯ್ನ ಮಗಿನಗ ಕುಡೋರಿ ಬೊಕ್ಕ ಒಂಜಿ ತಿಂಗಳು ಎಲ್ಲದ ದಿನ ದಾದಾಂಡ್ಲ ಸಮಸ್ಯೆ ಬತ್ತುಂಡ ದಾಲ ಸಮಸ್ಯೆ ಬರ್ಪುಜಿ. ಮಂಡಿಜರಂದು ಪಡಿಯ ದಾಲ ಸಮಸ್ಯೆ ಬರ್ಪುಜಿ ದಾಲ ಸಮಸ್ಯೆ ಬರ್ಪುಜಿ ಹಾ. ಪುರಾಣೊಡ್ಲ ಉಂಡು ಎಂಚಿನವು? ವಿಳಾಸದ ಅಂತ ನಕಲೇನು ಕೆಲವು ಜನನು ಹಾ. ಎಡ್ಡೆಡ್ಡೆ ನರಮಾನಿಲು ಹಾ. ವಿಶ್ವಾಸ ಪಾತ್ರೆಯಿಂದ ದೆತ್ತೊಂದು ಹಾ. ಭಾರಿ ಮಲ್ಲ ಜನ ಮಲ್ತನ ಜನ ಕೆಲವುಂಡು ಇತ್ತೆ ರಾಮಾಯಣ ಬರೈನೆ ಹಾ. ದುಂಬು ದಾದ ಮಲ್ತೊಂದಿತ್ತೆ ಆ ಏರ ಮಂಡ ಹಾಕೋದಿತ್ತೆ ಅತ್ತ ಅನ್ನಾನು ఆయన ಬುಕ್ಕ ಮಹಾಕವಿ ವಾಲ್ಮೀಕಿಯಿಂದ ಪಂಡಿಜೇರ ಪಂಡೇರಿ ಪಂಡಿಜೇರ ಬರ- ಆಯ್ತು ಅರ್ಥದಾನೆ ಆ ರಾಮಾಯಣ ಬರೆಯಬೇಕ ಬನ್ನಿ ಅಂದು ಅಂದು. ಮಂಡ್ಯಾಕನೇ ಬರುತ್ತಿರತ್ತ ಅನ್ನ ಬೊಕ್ಕ ಬರೀ ಅತ್ತ ಮಂಡ್ಯಾಕನೇ ಬರೈ ನಾವು ಹಾ. ಯಾಣೋದು ಜಿ ವೆಂಕಟೇಶ ಸಿದ್ಧಾಂತ ಬಂಡೇರ ಅರಸುಲೆ ಎಡ್ಡೆತ್ತಿನ ಸ್ವೀಕಾರ ಮಾಡ್ಕೊಂಡು ಪುರಾಣ ಬೊಕ್ಕೊಂಜಿ ಕಥೆ ಪಾಂಡವರನ ಕೋಡಿಗೆ ಬೋಪುನ ಸಲ್ಲಿ ಪಾಂಡವರನ ಕೋಡಿಗೆ ಬೋ ಅಂದ್ರೆ ಕೌರವನ ಕೋಡಿಗೆ ಬತ್ತಿ ಕೌರವನ ಕೋಡಿ ಇತ್ತೊಂದೆ ಆಯನ ಬಂಜಿ ಬೆರಿಕ್ ಬಿ ಸತ್ತಿ ಮಾಡಿ ಕೌರವ ಗೆಲ್ತೀನಿ ಎನನ ಗೆಲ್ಪಾವೆ ಎಂದು ಗೆಲ್ಪಾಯಿನ ಅಕ್ಲೇನು ಅಂಚವಿನಿ ಅಂಡ ಅಪಸ ಕೂಡ ಪಾತೇರು ನಡೆದು ಒಂಜಿ ಎಡ್ಡೆ ಕೆಲಸ ಓಯ್ರಲ್ಲ ಮಲ್ಪೇರು ನನಗೆ ಒಂದು ಎಡ್ಡೆ ಸಹ ಕೂಡ ಪಾತೇರು ಒಂದು ಅಪಸಕ್ಕನು ಶಲ್ಯಲಕ ಓಡಿನ ಪೋಪನ ಈಡೆ ಬರ್ತದ ನಮಕ್ ದ್ರೋಹ ಮಲ್ಪೇರು. ಅವೇ ಅನ್ನದತ್ತು ಸಾಧ್ಯತೆ ಉಂಟು ನಾನು ಪಣಪೆ ಉಂಡುನ ನೊಪ್ಪುಗು ರಡ್ಡು ಬಗೆಯಿಂದ ಆಗ ಮರಿ ತುಚ್ಚು ಗೊತ್ತಾಡ ಯಾನೊಂಜಿ ಎಡ್ಡೆ ಪುಡಾಗ ಕೊರ್ಪುಣಿ ಸರಿ ಸರಿ ಒಂಜಿ ಎನ್ನ ಮನಸ್ಸು ಬಣ್ಣುಂಡತ್ತೆ ಅನ್ನಾನು. ಅವು ಆತೊಂಜಿ ಕಲ್ಮಶ ಇದ್ದಂದ್ರು ಆ ಶುದ್ಧ ಮನಸ್ಸು ಶುದ್ಧ ಮನಸ್ಸು ಹಿಡ್ಕೊಂಡ್ಬಿಡೆ ಏರಪ್ಪ ಲೆಪ್ಪಲೆ ಇಂದಪ್ಪ ನಿಕ್ಕೆ ಆನೊಂಜಿ ಪದವಿ ಕೊರ್ಪೆ ಈ ಏನು ಸ್ವೀಕಾರ ಮಲ್ಪಡು ಎಂಕಲ ಜಿತಸೇನೆಯರು ಸೈದೇರು ಆ ಜಾಗಿಗೆ ನಾನು ಈಯೆ ಅಯ್ಯೋ
ಆತು ಮಲ್ಲ ಪುದೇ ನೋಡುದು ತುಂಬೇರ ಆಯನೇ ಬೊರ್ಚಿಂದು ಮನ್ಪಿ ಈರೆ ಕೊಟ್ರಸಿ ಆಗಿ ಕೊರಂದೆ ಉಪ್ಪುನವೇ ಅದು ಸಣ್ಣ ಅಯ್ಯೇ ಬರ್ಚಿಂದು ಪಂಪೆ ನನ್ನ ಜೋಕ್ಲಿ ಪಲ ಬರ್ಚಿ ಬಂದಾಗ ದೆತ್ತನು ಮಗ ದೆತ್ತನು ಈ ಎಡ್ಡಾಪ ಅಂತ ಬೆರಿ ಬಟ್ಟು ಜೋಕ್ಲಿ ಪಲ ಲೆತ್ತದ ಪುಣ್ಯ ಎಂಕ ಮಾಡು ಪಂಪೇರ ನಮ್ಮ ಜೋಕುಲ ಕೇಳಲೆಗೆ ಮತ್ನಾಪನ ಮಗ ಈ ಅಪ್ಪ ದಾದನ್ ಪೇರು ಜೋಕುಲು ಅದನ್ ಪೇರು ಎಂಕ ಬರ್ಚ ಮೇರೆ ಕೆಲವು ಬಿತ್ತು ಕೆಟ್ಟನಲ್ಲ ಈರೆಗ ಪುಳ್ಳಿ ಬೋಡನ ಮದಿ ಮಲ್ಪುಳಿ ಅದು ಮನ್ಪ ನೇ ಪತ್ತಲೆ ಒಂದು ಒಂಜಿ ಒಂಜಿ ಆರಾರ್ಪಣ ಮಲ್ಪಳೆ ಆಗಿ ಹುಡುಗದು ಇನ್ನ ಕೈಟ್ ಎಡ್ಡಾಲ ಮಗ ಅಂತ ಬಂದು ಎಡ್ಡಾವಡು ನಮ್ಮ ಊರಿಗೆ ಎಡ್ಡಾವಡು ನಮ್ಮ ವಿಶ್ವಾಸ ನೋಡ್ತಾ ನೋಡು ಇಂದ ಮಗ ಒಂದು ಅಂಚಿಂಚಿನತ್ತು ಒಂದು ರೇಷ್ಮೆದ ಮಗ ಬರತ್ತುಂಡೆನ್ಯಡ ಒಂದು ಹೊಸತ್ತೆ ವೈತ ಬಣ್ಣ ಅಂತ ನನ್ನ ಒಲ್ಲ ಕೈಕೊಂಡು ಒಂದು ಎಣ್ಣೆ ಹೊಡ್ಚಿ ಮಾರ ಕಡೆ ಮುಟ್ಟ ಹೋಯ್ತು ಒಂಜಿ ಮುತ್ತದ ಮುಂಡತ್ತಿಲ್ಲ ಕೆಲವರು ಸಾಲನ್ನು ಕೊಂಡದ್ದು ಬೆಂದಿರ್ತದೆ ಕೆಳಗೆ ಬಣ್ಣ ಮುಂಡಾಸು ಬೇರೆದಿ ಮುಂಡ ಸಾರ್ದಿ ಯಾನ ದೀಪನ ಸಮಾಧಾನ ಮೇರ ದೀಪುಣ್ಣ ಅಂತ ಕೇಳಿ ಈರ್ ದೀಪುಣ್ಣ ಸಮಾಧಾನ ಇದ್ದಿಲ್ಲ ತವೇ ಬಿ ನಮಗ ಪಟ್ಟದ ಕತ್ತಿ ಬಂಡ ನರದುಂಬುಗೂ ಊರ್ದ ರಕ್ಷಣೆ ಆರ ಪುರ ನಿನ್ನವು ಅಂಡ ಒಂಜಿ ಪದವಿಗೆ ಸ್ವೀಕಾರ ಪ್ರಮಾಣ ವಚನ ಇಂದೇ ಒಂಜಿ ರಡ್ಡು ಪಾತೆರ ಪಂಪಳೆ ವಾಯನೆ ಬಣ್ವಿ ಈರ್ ಪಂಪಳೆ ಪಂಪ ಈರ್ ಪಂಪಳೆ ಎಡ್ಡೆ ಪಾತೆರ ಪಂಪಳೆ ಕೈ ಮುಗಿದು ಇತ್ತ ಪೊಸತ್ ದಳವಾಯಿ ಪದವಿ ತೊನ್ಯಾಯನು ಇತ್ತೆ ಪೊಸತ್ತು ದಳವಾಯಿ ಪದವಿನ ದೆತವನ್ನಾಯಿ ಈ ಊರದ ರಕ್ಷಣದ ಆರಬಾರ ಬಾರಪೂರ ಎಂಕ ಕೊಡ್ತೇನೆ ಅರಸುಲು ಊರದ ರಕ್ಷಣೆದ ಅರಬಾರ ಪೂರ ಎನ್ನ ತರಕ್ಕೆ ಕೊಡ್ತೇನೆ ಅರಸುಲು ಪ್ರಾಯಡು ಎಲ್ಲಿ ಆಂಡಲ ಮಲ್ಲ ವಿಶ್ವಾಸದೀದು ಕೊರ್ನ್ಯಂಚಿನ ಈ ಪದವಿನ ಪ್ರಾಯಡೆಯಲ್ಲಿ ಅಲ್ಲ ಮಲ್ಲ ವಿಶ್ವಾಸದೀದು ಕೊರ್ನಂಚಿನ ಈ ಪದವಿನು ಈ ಪದವಿದ ಪುದೇನು ಸರಿಯಾದ ತುಂಬುದು ಈ ಪದವಿದ ಪುದೇನು ಸರಿಯಾದ ತುಂಬುದು ರಾಷ್ಟ್ರದ ಜನಕ್ಕುಲನ ಮಾನ ಪ್ರಾಣ ರಕ್ಷಣೆಗೆ ಎಲ್ಲ ಪ್ರಾಣನ ಅಂಡಲ ಕೊರುವೆ ರಾಷ್ಟ್ರದ ಜನಕ್ಲೇನ ಮಾನ ಪ್ರಾಣದ ರಕ್ಷಣೆದ ವಿಚಾರ ಬಂದಾಗ ಎನ್ನ ಪ್ರಾಣನಾಂಡಲ ಕೊರುವೆ ಯಾನೋಲ ಬರೀ ನೀನು ಓದುವರ ನಿನ್ನೆ ದಾದವು ಪ್ರಮಾಣ ವಚನವು ಸಾಧಾರಣ ಮಂತ್ರಿ ನಕಲು ಪೂರ ಓದುನೆ ಅವು ಇಂದೇನು ಈ ನಕಲು ಪೂರ ಓದು ನಕಲೆ ಅರಸುಲೆ ಭಾರಿ ವಿಶ್ವಾಸದ ಇದೆ ಊರದ ದಲಾಯಿತದ ಪಟ್ಟನು ಏಕ ಕೊಡ್ತಾರೆ ನನ್ನ ಊರಿಗೆ ಒವ್ವೇ ಕಷ್ಟ ನಷ್ಟ ಬರ್ಪುಡುನ ಅಲ್ಲ ಎನ್ನ ತರೆ ಕೊರದ ಅಲ್ಲ ಈರಿನ ರಕ್ಷಣೆ ಮಲ್ಪುನಂಚಿನ ಪೂರ್ಣ ಕರ್ತವ್ಯ ಯಾರು ಬಂದ ಹತ್ತು ಪಾತ್ರೆಗಳು ಮುತ್ತುದಂಚಿನ ಪಾತ್ರೆ ಮಗ ಪೊಲ ಅರಸುಲೆ ಆಗೊಂಜಿ ಇಲ್ಲದ ವ್ಯವಸ್ಥೆ ಅವನಿ ಮಲ್ಪೊಡು ಅವ ಆಯನವೇ ಉಂಡತ್ತ ಇಲ್ಲಿ ಅತ್ತ ಆಯನ ಬುಡಿದ ಜೋಕ್ಲೇನು ಆಯನ ಬುಡೆ ಜೋಕ್ಲಿ ಆಯ್ತು ಬೇತ ವ್ಯವಸ್ಥೆ ಸರಿ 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 ಇತ್ತ ಸೈತ್ಯ ಹಿಡಿದಕ್ಕ ಆಯನ ಬುಡೆ ಜೋಕ್ಲ ಅಲ್ಪ ಕೊಲ್ಲುಡಂಚಿನ ಅಲ್ಪ ಇಂಚಿನ ಬರಿದುಲ್ಲ ಇರಂಚಿನ ಆನಂದ ದಳಪತಿ ಗ್ರಹ ಟು ದಳಪತಿಯ ಕೊಲ್ಲುಡು ಆಯ್ತು ಅಕ್ಲೆ ಗುಂಜಿ ವ್ಯವಸ್ಥೆ ಮಲ್ಪ ಅಕ್ಕಿಲುಂಜಿ ಸಾದಿರಿ ಮಾಡ್ಯಾರ ಬಲ್ಯ ಅವು ಏರಗಲ ಮೂಲೊಂಜಿ ಜಾಗೆ ವ್ಯವಸ್ಥೆ ಇಜ್ಜಿಂದಿಜ್ಜಿ ಬೇತನೆ ವ್ಯವಸ್ಥೆ ಬೊಕ್ಕ ಬಾರಿ ನಿಷ್ಠಾವನ್ ಬುಡಿದ ಜೋಕ್ಲು ಬೇತ ಬಾರ ಬೇತದಲ್ಲ ಜಾಗದ ಎತ್ತದಲ್ಲ ಜೀತಿಜೆ ನಮ್ಮನೆ ವ್ಯವಸ್ಥೆ ಮಲ್ಪ ಎಡ್ಡೆಂದ್ರೆ ಇತ್ತೆ ನನ್ನ ಏತ ಸಂಪಾದನೆ ಮಾಡ್ತದೆ ಎಂದು ತೂಡಾತೆ ಅಂಚ ಮಲ್ತದ ಉಪಾಯ ಕೆಲಸ ವೀರ ವಿಕ್ರಮ ನರಸಿ ಶ್ಯಾಮಲೆ ಸೇರಿದಳು ಕಟಪಾಡಿ ಬೀಡನು ವೀರ ವಿಕ್ರಮ ನರಸಿ ಶ್ಯಾಮಲೆ ಸೇರಿದಳು ಕಟಪಾಡಿ ಬೀಡನು ನಾರಿ ಸದ್ಗುಣಿ ಸಾಧ್ವಿ ಸೋದರಿ ಚಾರುಶೀಲೆ ಮನೋಹರಿ ಚಾರುಶೀಲೆ ಮನೋಗರಿ ಸಾರ ಸಾಕ್ಷಿ ಶ್ಯಾಮಲೆ
ಅಪ್ಪಲೆ ಯೋಗ ಇತ್ತನ ಕಲೆಗೆ ಯೋಗ್ಯತೆ ಪೂಜೆಗೆ ಯೋಗ್ಯತೆ ಇತ್ತನ ಕಲೆಗೆ ಯೋಗಲ ಕುಂದು ಬರ ಪೂಜೆಗೆ ಈ ಯೋಗ ಯೋಗ್ಯತೆ ಇಂದು ರಡ್ಡಲ ಮನುಷ್ಯನ ಬದುಕಡು ಒದಗದು ಬರಡು ಅಂಡ ನಮ್ಮ ದುಂಬುದ ಜನ್ಮಡ ಮಲ್ತನ ಎಡ್ಡೆನ ಹಾಳುಗ ಅನುಗುಣವಾದ ಈ ಜನ್ಮಡು ಒದಗದು ಬರ್ಪಣವು ಪನ್ಪಣವು ಸತ್ಯ ಐಕಿ ಎನ್ನ ಜೀವನನೇ ಜ್ವಲಂತ ಸಾಕ್ಷಿ ಎಡ್ಡೆ ಮನೆತನಡು ಪುಟ್ಟಿಯೇ ತುಳುನಾಡು ಸ್ವರ್ಗಲೋಕದ ಲೆಕ್ಕ ಮೆರಪಿನಂಚಿನ ಈ ಊರು ಎಂಕಲ್ನ ಕಟ್ಪಾಡಿದ ಅರಸುಲ್ನ ಕೈಪತ್ತಿಯೇ ಶ್ಯಾಮಲಯ ಪನ್ಪುನ ಪುದರಡಿ ಮೆರೆ ಒಂದುಲ್ಲೆ ರಡ್ಡು ಆಣಜೋಕ್ಲೇನ ಪಡೆತ್ತೆ ಉರಿ ರವಿ ಬೊಕ್ಕೊರಿ ಕೀರ್ತಿ ಪನ್ಪುನ ಪುದರ್ದೀದು ಎನ್ನ ಜೋಕ್ಲೇನ ಗುರುಮಠಕ್ಕೂ ಸಾದು ಅಲ್ಪ ಗುರುಮಠೊಟ್ಟು ಕಲ್ತೊಂದುಲ್ಲೇರಿ ಅಪಗಪಗ ಗುರುಮಠೊಡ್ದು ಸುದ್ದಿ ಬರೊಂದುಂಡು ಕಲ್ಪನೆಟ್ಟು ಜೋಕುಲು ಇರುವೆಲ್ಲ ಬಾರಿ ಬಿರ್ಸರಾತೇರಿ ಇಂದನಿ ಕೆನ್ನಗೆನ್ನ ಮನಸ್ಸಿಗೆ ನೆಮ್ಮದಿ ಆಪುಂಡು ಸಂತೋಷ ಆಪುಂಡು ಅತ್ತಂದೆ ಕುಡಯಾನ ದಿಂಜಿನ ಬಂಜಿನಾಳಾತೆ ಅಂಡ ಇಂಚಿಪ್ಪ ಎಂಕಲ್ನ ಈ ಕಟ್ಪಾಡಿ ಊರುಡು ನಡಪನಂಚಿನ ಕೆಲವು ಘಟನೆ ಎನ್ನಿನಗ ಮನಸ್ಸುಗವೀತು ವೇದನೆ ಒಂದುಂಟು ತಾಯಿ ಕಿಂಚಾಂಡು ತೆಗಿನಾರ ಅರಸುಲು ತಾಯಿ ಕಿಂಚ ಮಲ್ತೊಂದುಲ್ಲೇರು ಎನ್ನ ಪ್ರಶ್ನೆಗೆ ಎರಡಲಾ ಉತ್ತರ ತಿಕ್ಕೊಡು ಅಂಡ ಈ ಊರ್ದ ಮಂತ್ರಳೇನು ಲೆಕ್ಕದ ವಿಚಾರ ಮಲ್ಪಡಾತನು ಐಕ್ಯ ಬೋಡಾದು ಬೇಲೆದಳ್ಳ ಪಂಡು ಕಡಪುಡುದೆ ಮಂತ್ರಲು ಮಹಾರಾಣಿನ ಅಂತಪುರಕ್ಕೂ ಬರಡು ಬರೋಡಾಂಡು ತಾನೇ ತೋಡ್ಜಿರು ಮಂತ್ರಲೇ ಮಹಾರಾಣಿ ಕೈ ಮುಗಿದೆ ಚಂದವಾದುದೇ ಸಚಿವ ನಾಗಣ್ಣನ ಮುಲ್ದರಿಯದೆ ಮನವಾಯ ಸಚಿವ ನಾಗಣ್ಣನ ಮೂದರಿಯದೆ ಮನವಾಗ ಒಂದೇ ಮತದಲ್ಲಿ ಸೇರಿ ಸರ್ವರು ಚಂದದಲ್ಲಿ ಸೇನಾನಿ ಪೀಠವ ಒಂದೇ ಮತದಲ್ಲಿ ಸೇರಿ ಸರ್ವರು ಚಂದದಲ್ಲಿ ಸೇನಾನಿ ಪೀಠವ ಹೊಂದಿಸುತ್ತ ಸನ್ಮಾನ ಕೈಯುತ್ತಲಿಂದು ಐತವ ತಂಪಿ ರಗಟಗ ಚಂದವಾದುದೇ ಸಚಿವ ನಾಗಣ್ಣನ ಮುಂದರಿಯದೆ ಮನವಾಗ ಚಂದವಾದುದೇ ಸಚಿವ ಮಂತ್ರಲೇ ಮಹಾರಾಣಿ ಕೈ ಮುಗಿದೆ ನೆತ್ತರಿಗೆ ದಾದ ಅಂತ ಗೊತ್ತಾಯ್ತು ಕಾರಣ ಅಂತಪುರಕ್ಕೂ ಇರೇಣಿಯನ್ನು ಬರ್ರೆ ಪಂಡೆ ಇನಿ ಮುಟ್ಟೆಯನ್ನ ಅಂತಪುರಕ್ಕೆ ಇರೇಣಿ ಬರ್ರೆ ಪಂತಜಿ ಇಜ್ಜಿ ತಾಯಿ ಪಂಡ ಈ ಊರುಡು ತೆರಿನಾರು ಹಿರಿಯಾರು ಏರಂದು ಕೇಂಡ ಬಿರಲ್ ತೋಜವನು ಊರ್ದ ಪ್ರತಿಯೊಂದು ಪ್ರಜೆಕ್ಕುಲ್ಲ ಈ ಊರ್ದ ಮಂತ್ರ ಇಲ್ಲಿ ಮಲ್ಲ ಬಾತೇರ ಅರಸುಲು ತತ್ತಿರಂದಾಂಡಲ ಆ ಪೊರ್ತುಡು ಸೂಕ್ಷ್ಮಗ್ರಾಹಿ ಆಯ್ನ ಈರು ಅರಸುಲೆಗೆ ಬುದ್ಧಿ ಬಂಡದು ಅರೆನ ಸರಿಸಾದಿ ಕನಪುನ ಯೋಗ್ಯತೆ ಇಟ್ಟುಂಡವು ಇರಗತ್ತಂದೆ ಬೇತೇರಿಗಲಾಗ್ತದೆ ಅರಸು ಬನ್ಪುನ ಸರ್ರಗು ಮಂತ್ರಿ ತರೆತ್ತಲೆಕ್ಕ ಬೋಡು ಅತ್ತೆ ಅಲ್ಲ ಈತ ತೆರಿನಾರು ಈ ರೀತಿದಲ ನಮ್ಮ ಊರುಡು ಇಂಚ ಮಾತ ದಾಯಗಾಪುಣ ಒಂದಿಲ್ಲ ಅರ್ಥ ಬಂದಿಜ್ಜಿ ಮಂತ್ರಲೇ ಇಂಚಿನಾಡು ರಾಣಿ ಬೇತಿದಾಲತ್ತೆ ಇಂಚಿಪ್ಪ ನಮ್ಮ ಊರಿಗೂ ಕಳುವೆರ್ನ ದಾಳಿ ಆಂಡು ಅಂದು ಆ ಪೊರ್ತುಗು ನಿಖಲ ಕಡಿದ ಆಶೀರ್ವಾದನ ಪಡೆದು ನಮ್ಮ ದಳವಾಯಿ ಗೀತಸೇನೆ ಪೋಯ್ ನಲ್ಪ ದಂಡದ ಕಲಟ್ಟು ವೀರಮರಣ ಸಂಧಿ ಈ ಲೋಕನು ಬಿಡುದು ಪರಲೋಕನು ಸೇರಿ ಅವೇ ಪೊರ್ತುಗು ಏರವರಿ ಆಣ ಗೊತ್ತೆಗೆ ನಾಗೇ ಪನ್ಪುನೈ ಯಾನ ಕೆರ್ಪೆ ಕಲ್ವೇರನು ಯಾನಿಗೆ ಇಡಪ್ಪೆ ಎಂದು ಪಂಡದು ಪೋಯ್ ಅಂದ್ ಅರಸಲ್ನ ಕೈ ಹಿಡಿದ ಆಶೀರ್ವಾದ ದೆತ್ತೊಂದು ಕಳುವೇರು ಗಿಡತ್ತೇನಾ ಕೆರಿಯನ ಒಂಜಿಲ್ಲ ನಂಗೆ ಗೊತ್ತುಚ್ಚಿ ಒಟ್ಟಾರ ತೊಂದರೆ ನಿವಾರಣೆ ಊರಿಗೆ ಬರ್ತನ ಕಷ್ಟ ನಿವಾರಣೆ ಆತಕ್ಕೆ ಬುಡ್ತೋಲಿತ್ತುಂಡೆ ಏನು ಲೇಪಡಾದ ಹಾಗೆ ಬೋಡಾಯಿನ ಕೊರದು ಇಲ್ಲ ಬಿತ್ತಲ ಎಂಚಿನ ಬೋರ್ಡ್ ಒಂದು ಕೇಂದ್ರದ ಕೊರದು ಬುಡ್ತೋಲಿತ್ತು ಅಂಚಿನಲ್ಪ ಶ್ರೀಮಂತರು ವಿದ್ಯಾವಂತರು ವಿದ್ವಾಂಸರು ಸೇರ್ದನ ಸಭೆತ್ತ ನಡುಟ್ಟು ಹಾಗೊಂಜಿ ಪದವಿನ ಕೊರಿಯರ್ಗೆತ್ತ
ದಳವಾಯಿ ಪದವಿ ಕೊರಿಯೇರು ಸ್ವಾಮಿ ಓ ದಳವಾಯಿ ಪಂಡ ದಾದಂದು ಯೋಚನೆ ಮಾಡ್ತಾರೆ ದಾದಿ ಒಂಜಿ ಊರ್ದ ದಳವಾಯಿನ ಕೈಕ್ ಊರುನು ಕೊರ್ಲೆಕ್ಕ ಅಂದ ಆ ಊರ್ದ ರಕ್ಷಣೆ ದಳವಾಯಿನ ಕೈ ಟೊಪ್ಪುಳು ಅಂದ್ ದಳವಾಯಿ ತಿರುಗುದು ಅಂತ ಅರಸುಲ ದಾಲ ಮಲ್ಪರೆ ಅಪ್ಪಜಿ ಮಂತ್ರಗಳ ದಾಲ ಮಲ್ಪರೆ ಅಪ್ಪಜಿ ಆಪುಜಿ ಅಂಚಿನ ಆತ್ಮಲ್ಲ ಹಾ ಅಧಿಕಾರನ ಅರಸುಲು ಕೊರಿಯರ್ದು ಪಂಕ ಹಾ. ಅಂಡ ತಿರಿನಾರು ಈರು ಉಲ್ಲರತ್ತೆ ಅಂದೆ ಐ ವಾ ಜಾತಿದಾಯಿ ಹಾ. ఆయన ಅಪ್ಪೇರು ಹಾ. ಅಮ್ಮೇರು ಹಾ. ఆయన ಪುದರಿ నేను ಒಂಜಿಲ ಕೇನಂದೆ ಹಾ. ఆయన ಹಿನ್ನೆಲೆದಾರ ತೆರಿಯಂದೆ ಹಾ. ಗಾಯಮಂತಲೆಂಚ ಮಲ್ತರದು ಸರಿದೋಜು ಬೈರೆಗೆ ಅಮ್ಮನ ಮಾಡ್ಬುದೇನು ಊರವರೆಲ್ಲ ಮಮ್ಮಲ ಮರುಗೇನು ಅಮ್ಮನ ಮಾಡ್ಬುದೇನು ಎಮ್ಮ ನುಡಿ ಕರಿಸಿಯರ ದಿಪನಿಸಿರಾನಿ ಪೀಠಕ್ಕೆ ಹಮ್ಮುಗಾರನ ನೇಮಿಸಿದನು ಅಮ್ಮನ ಮಾಡ್ಬುದೇನು ಅಮ್ಮ ಅಮ್ಮ ರಾಜನೀತಿಯ ಈರುಪಂಡಿ ಲೆಕ್ಕ ಉಂಡು ಅಂದು ಕೆಲವು ತೀರ್ಮಾನ ಅರಸುಲೇ ತೆತ್ತೊಂಡು ಕೆಲವು ತೀರ್ಮಾನ ಮಂತ್ರಿ ನಡ ಕೇಂದ್ರ ತೆತ್ತೊನ್ನು ಕೆಲವು ಅರಸುಲ ಮಂತ್ರಿಲ ಸೇರ್ದು ಮಲ್ಪುನು ಕೆಲವು ತೀರ್ಮಾನ ಪ್ರಜೆಕ್ಗಳಿಗೆ ಇಂಚಬೋಡು ಅಂಚ ಮಲ್ಪುನು ಅವ್ರು ರಾಜನೀತಿ ದಕ್ಕನ ಮಾತಿ ಇದು ಪಂಡಿನವು ಸರಿ ಇರೆಗೆ ಬತ್ತನ ಅನುಮಾನ ದುಂಬು ಎಂಕು ಬತ್ತದುಂಡವು ನಮ್ಮ ದಳವಾಯಿ ಇದಲ್ಲ ಸಾಧಾರಣದ ಎತ್ತು ಜಿತ ಸೇನೆ ಆಯಗೆ ಜೈಪರೆ ತೀರಂದಿನ ಕಳುವೇರೆ ನಾನು ಬರ್ತದೆ ಗಿಡಪ್ಪು ಏನು ಅಂತಂದ್ರೆ ಆಯ ಗರಡಿಡ ಅಭ್ಯಾಸ ಮಲ್ತದ್ದು 16 ವರ್ಷ ಆಯ್ತು ಸಾಧನೆ ಮಲ್ತನಾಗಿ ಇನ್ನು ಗೆಲ್ಪರ ಆಯ್ತ ఆయన ಸಾಧನೆ ನೀರ್ಗದಿನ ಹೋಮದಲಕ ಆಯ್ತ ಮಂತ್ರಿ ಈಗ ಈತೆಲ್ಲ ಉಡುಗೆ ಬರ್ತದೆ ಜೈತೆ ಎಂದು ಪಂಡನೆ ಇಂಕ ಅನುಮಾನ ಬರ್ತದೆ ಯಾನು ಪಂಪು ಲೆಕ್ಕ ಸಾರ್ದು ಪಂಡೆ ಏಪಗಳ ಅಪಾಯ ಅನಾಹುತಕ್ಕೂ ಕಾರಣ ಅವು ಒಂಚೂರು ಆಲೋಚನೆ ಮಲ್ಪುಗ ಕೊರ್ಪುನ ಅಂಡಲ ಒಂತೆ ದುಂಬುದು ಇದು ಸಮಾಲೋಚನೆ ಮಲ್ತದು ದೀಕ ಒಂದಿ ವರ್ಷನ ಒಂಜಿ 4 ತಿಂಗಳ ಕರಿದು ಕೊರ್ತೊಲಿತೀನಿ ಇಂದು ಮರಳನ ಕೈತು ಕತ್ತಿಗೊರ್ಲೆ ಕಾಯ್ಜ ಮಂತ್ರಿಲೆ ಎಂಕ್ ಸಲಹೆ ಮಾತ್ರ ಕೊರಿಯರ್ ಆಪನತ್ತೆ ಮಹಾರಾಣಿ ಅಧಿಕಾರ ಅರಸೊಲ್ಲ ಕೈತತ್ತೆ ಅಧಿಕಾರವಾಣಿಡು ಪಲ್ಪಲೆ ಕೈ ಇಂಚ ಮಲ್ಪೊಲಿ ಏಂದಕ್ಕೇನೊಲಿ ಇಂಚ ಮಲ್ಪೊಲಿ ಏಂದ ಆಜ್ಞೆ ಕೊರಿಯರ್ ಆಪುಂಡೆ ಯಾನು ಪಂಡಿನೇನು ಕೇಂಡಿಜೀರು ಧಿಕ್ಕಾರ ಮಲ್ತೇರಿ ಎಂಚಿನ ಮರಳು ಕಟ್ಟದ್ದೆ ಎಂದು ಗೊತ್ತುಜಿ ಆಯ ಪಣ್ಯ ಲೆಕ್ಕ ನಲಿಪುವಿರ ಅರಸು ಆಯ ಪಾಣ್ಯ ತಾಳಗು ನಲಿಪುವಿರ ಕೈಗೊಂಬೆ ಆಗ್ತೇನೆ ಕೈಗೊಂಬೆ ಆಗ್ತೇನೆ ಎಂಕ್ ಊರುರ್ದು ಪೂರ ವಿಷಯ ಬರೋದುಂಟು ಅತ್ಯಾಚಾರ ಅನಾಚಾರ ಇಂಚಿನ ಪೂರ ಬುರ್ಚಂದನೆ ಬೇಲೆ ನಡತೊಂದುಂಟು ಕಣನೀರು ದೀದು ಊರ್ದ ಪಾಪದ ಕುಲು ಅತ್ತ ಬತ್ತದ ಏನಡ ಪಂಪೇರು ಅಂಡ ದಾದ ಮಲ್ಪುರ ಮಲ್ಲೆಗೆ ಪಂಡ ಅರಸರು ನಂಬುನ ಸ್ಥಿತಿ ಇಟ್ಟಿದ್ದೇರಿ ಆಯಗ ಅರೇನು ಮಾರೊಂದು ಬಿಡ್ತೇರಿ ಮಹಾರಾಣಿ ಒಂಜಿ ಸುರುಕೆ ಪನ್ನಡು ಒಂದು ಅಂಡ ಇದು ಪರಿಸ್ಥಿತಿ ಓಡೆ ಮೂಟ ಎತ್ತಣಂದು ಬಂಡ ನನ್ನ ಭವಿಷ್ಯನ ಯೋಚನೆ ಮಲ್ಪುನಗ ಎಂಕ್ ತಿಗಲಿಗೆ ಸೂಪಾಡ್ಲಿಕ್ಕೆ ಆವೊಂದುಂಟು ಆಯನ ಕೈಟಿತ್ತಿನ ಕತ್ತಿ ವಿರೋಧಿಲಿನ ಕೆರ್ಪುಡು ಒಂದು ಅರಸುಲು ಎಣ್ಣಿದ್ದೇನೆ ಇನ್ನು ಇಂಚೆನೇ ದುಬ್ಬು ಪೋಂಡ ಆಯನ ವಿಚಾರಣೆ ಮಲ್ಪಂದೆ ಆಯನ ಬಲ್ಲನ ಬುಂಡ ಎಲ್ಲ ಇಡೀ ಊರೂರು ತಿರುಗಿದ ಆಯ ಮಲ್ತನ ಅನಾಚಾರ ಅವು ಮೇರೆ ಬೀಳ್ದ ಆಯನ ಕತ್ತಿ ಎಲ್ಲ ಅರಸುಲ್ಲ ಅಲ್ಲಗ ಬುಂಡಲ್ಲ ಗರ್ಭಿಣಿ ಗರಜಿ ಸಚಿವನ ನಂಬುಗೆಯ ನುಡಿ ಕೇಳಿ ಭಯದಲ್ಲಿ ಕಂಬುಗಡಿಣಿ ಧರೆ ಗುರುಳೇ ಮಾದ್ರಿ ಉಪಚರಿಸಿಯೇ
ಎಲ್ಲ ತಿಗಲಿಗೆ ಕೂತನ ಕೆಲಸ ಮಂತ್ರಿ ಅತ್ತ ನಡ್ತೀನಿ. ನಿನ್ನಂತಿನ ದುರ್ಬುದ್ಧಿಗೆ ಎಂಚಿನ ಶಾಸ್ತಿ ನಿನಗೆ ತೆರೆಯುವ ಅದು ಯಾರು ಊರ್ದ ಮಹಾರಾಣಿನ ಮಿತ್ತದ ಕಾಮದ ಕಣ್ಣು ಪಾಟಂಚಿನ ನಿನ್ನ ಕಣ್ಣು ಒರಿಯರಬಲ್ಲಿ ಯಾರು ಅಲ್ಪ ಕಟುಕೇನು ಬೋಲೆ ರಟ್ಟು ಕಣ್ಣೆಲ್ಲ ದತ್ತದ ಊರುಡೆ ಬಿಡ್ಲೆ ಬಲೆ ಸ್ವಾಮಿ ಗುಂಡಾಡು ದೆತ್ತು ಪಡ್ಡಾಳೆ ಎನ್ನ ಜೀವನ ಯಜ್ಞದ ಪಾಲುಗಾರ್ತಿ ನಿನ್ನೆ ಎನ್ನ ದೇಹಾರ್ಥ ಶರೀರಿಣಿ ಎಂದು ದಿನ ಎನ್ಯಾನು ರಡ್ಡಿ ಜೋಕಲನ್ನು ಪಡೆದು ನನಂಜಿ ಬಂಗಿಡಿತ್ತನ್ನು ನಾಡಲ ನಿಕ್ಕು ಸ್ವರ್ಗೆರೆ ಪೊರ್ತುಂಡತ್ತ ಮಂತ್ರಿನ ಒಟ್ಟಿಗೆ ಯಾನ ಜೆತ್ತಿನಾಡಿ ಎನ್ನು ಅಲ್ಲಿಗೆ ಬಿಸತ್ತಿ ಪಡ್ಡದಾನೆ ನನ್ನೂರಿನೊಟ್ಟಿಗೆ ನಿನ್ನ ಸ್ವರ್ಕನು ತೋಜಾವರಿದಾನೆ ಈಯನ್ನು ಉರುಡುತ್ತಿರಬಲ್ಲಿ ಒಂದು ಕ್ಷಣವನ್ನು ಕಂಡುತ್ತಿರಬಲ್ಲಿ ನಡಬು ನಡಬು ಇತ್ತ ಬ್ರಹ್ಮಾವರದಲ್ಲಿ ವೇಜಿ ಮತ್ತ ಕಾಚಿನಿ ಮಂಜರಿಗಿಗಳಲ್ಲಿ ಮತ್ತ ಕಾಜಿನಿ ಮಂಜರಿಗಿಗಳಿಗೆ ಮತ್ತ ಕಾಶಿನಿ ಮಂಜರಿಗಿಗಳಲ್ಲೇ ಸುತ್ತ ಮೋಹದ ಬಲಿ ಬಿಗಿದು ಸುತ್ತ ಮೋಹದ ಬಲಿ ಬಿಗಿದು ತಾನು ಚಿತ್ತವ ಸೆಳೆಯುವ ಎಲ್ಲರ ಬಲಿದು ತಾನು ಚಿತ್ತವ ಸೆಳೆಯುವಳೆಲ್ಲರ ಬಲಿದು ಇದ್ದ ಬ್ರಹ್ಮಾವರದಲ್ಲಿ ವೇಜಿ ಮತ್ತ ಕಾಜಿನಿ ಮಂಜರಿಗಿಗಳಿಗೆ ಸ್ವಾಮಿ ನಮಸ್ಕಾರ. ನಮಸ್ಕಾರ. ನಿನ್ನ ಪರಿಚಯ ಅಂಡಿ ನಿನಗೆ ಇಜ್ಜತ. ಈರ್ತಾರೆ ತೂಪಿನಂಚ ಹಾ ಗುರ್ತಾಯಿಜೆ ಇಜ್ಜತ. ಇನ್ನಿ ಗುರ್ತಾರೆ ಇಜ್ಜಿ ಒಂದು ಇರು ಹೊಸ ಏತುಕೊಂಡು ಮುಗಿದು ಬರ್ತಾರಿ ಹಾ ಏತುಕೊಂಡು ಮುಗಿದು ಬರ್ತಾರಿ ಒಂಜೆ ಒಂಜೆ ಒಂಜೇನೆ ಹಾ ಪರಿಚಯ ಇದೆ. ಇಜ್ಜತ. ಅಯ್ಯೋ ದೇವರೇ, ಹಾ. ಮಂಜರಿ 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 ಒಲ್ತ ಮಂಜರಿ ಈ ಬ್ರಹ್ಮಾವರಡು ಓ ಎನ್ನ ಪುದರ್ಕೆಯನ್ನ ಏರ್ಲ ಇಜ್ಜಿ ಅಂದ ಆ ಎಲ್ಲಿಯ ಬಾಲಡಕೇನು ಹಾ ಆಯಲ ಉತ್ತರ ಗುರುಪು ಅಂದ ಗೊತ್ತಾಯ್ಜಿ ಇருந்து ಇರೆಗೆ ಪರಿಚಯದ ಅಂತಿನೋ ಹಾ ಯಾನು ಬಂದಾಗ ಮಾತೆಲ್ಲ ಪನ್ಪನು ಹಾ ಸೂಳೆ ಬತ್ತಳು ಒಂದು ಓ ಆಹಾ ದಾನ ಸಸಾರ ಅಂದಕೇನು ಸ್ವಾಮಿ ಹಾ ಐಟ್ಲ ಪೊನ್ನು ಜೋಕುಲು ಕೋಕೈ ಮಿತ್ತು ಮಲ್ಪುನು ಆಹಾ ಯಾನು ಈಡನೇಕೇನು ಹಾ ಸೂಪಣ್ಣ ಇಂಚಿನ ಪಲ್ಲೆ ಇಂಚಿನವು ಎಡ್ಡೆಂತಿನ ಅಂದ ಇಳೆ ಐಕೊಂದು ಈ ಸೇರ್ಪಾಡು ಇಳೆ ಎಂದಾಂಡ್ ಸೂಳೆ ಪಂಡ ಹಾ ಎಡ್ಡೆಂತಿನ ಭೂಮಿ ಇತ್ತಿಲಕ್ಕ ಅಂದ ಅಂದಪ್ಪ ಅಂದು ಓಹೋ ಏರು ಬತ್ತದ್ಲ ಬೀಜ ಬಿತ್ತೊಲಿ ಅಂದ ಆಂಡ ಒಂಜಿ
ಫಸಲು ಬರ್ಪಿನ ಹಾ. ಅಕ್ಕಲಕ್ಕನ ಸಾಮರ್ಥ್ಯ ಬಿಟ್ಟು ನೀವು ಅಂದಪ್ಪ ಸ್ವಾಮಿ ಈಡ ಯಾನಕೇನು ಹೆಂಚಿನ ದಾನಡು ಶ್ರೇಷ್ಠವಾಯಿನ ದಾನ ಓಪನ್ಲೆ ಹೂವ ದಾನ ಮರ್ಪುಜರೇರು ಹಾ ಕೇನಿರ್ಡೇನು ನಿಧಾನ ನಿಧಾನ ಅಯ್ಯೋ ನಿಧಾನ ಅವತ್ತಿ ಬುಕೋ. ಅನ್ನದಾನ ಹಾ. ಗೋದಾನ ಹಾ. ಇಂಚ ಮತ ಉಂಡತೆ ಹಾ. ಅವತ್ತು ಬುಕೋ ದಾನಡು ಶ್ರೇಷ್ಠವಾಯಿನ ದಾನ ಹಾ ನೋ ಅಲೆ ಕೈ ಅರೆ ಅರೆ ಗರ್ತಾಂಡು ಅಲೆ ಈ ರೌಲತ್ತು ಅಡೆ ಪೋಡೀರು ಹಾ ಆ ಸರಿಯಾದ ಉತ್ತರ ಹಾ ದಾನಡು ಶ್ರೇಷ್ಠವಾದ ದಾನವು ಹಾ ಓ ಆ ಮೈದಾನ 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 ಅಂತಂದು ಹಾ. ಜೋಕುಲ್ಗೊಬ್ಬನ ಮೈದಾನತ್ತಿ ಸರ್ವ ಸಮರ್ಪಣಾ ಭಾವದಿಂದ ನಮ್ಮನ್ನು ನಾವು ಅರ್ಪಿಸಿಕೊಳ್ಳುವುದು ಕೇಂದ್ರ ಜರೆ ಹಾ ಆ ಎಂಕಲಂಚಿನ ಪುಣ್ಯ ಜೋಕುಲು ಇಪ್ಪನ ಕಾರಣ ಹ್ಮ್. ಮಾನವಂತ ಪುಣ್ಯ ಜೋಕುಲೆಗೆ ಸ್ಥಾಯಿ ನಡಪರಾಪಣ ಸ್ವಾಮಿ ಹಾ. ಉಂದಕ್ಕೆ ಪೂರ ಅವಕಾಶ ಮಂತ್ ಕೊರ್ನ ಕುಲು ಎಂಕುಲೆ ಹ್ಮ್. ಆತೇತ್ ಮಿತ್ತ ಬಿರಿನೋ ಕೊಡು ಏನ ನೇನಪ್ಪ ಜೋಕುಲು ಲೇರು ಗೊತ್ತಾಗಿದೆಯರಿಂದ ರಂಬೆ ಊರ್ವಶಿ ಮೇನಕೆ ತಿಲೋತ್ತಮೆ ಒಂದು ಮಾತ ನೇಲೆಪ್ಪನ ಜೋಕುಲು ಅಪ್ಸರಾಂಗ ಅಪ್ಸರಾಂಗನೇರು ಅಕ್ಕುಲು ಅವಲುಪ್ಪುನು ನಮ್ಮ ಮುಲ್ಪಪ್ಪುನ ಅದ ಆಂಡ ತೂಲೆಗೆ ಹಾ ನೀಲ ಬರೊಂದಿಜ್ಜೀರು ಅದ ഇതിലെ ആനര മണി സറാഗ് പറഞ്ഞിട്ട് ഇത് മതിമയൊക്കെ വർപ്പിനേജി വാരി കമ്മി മലതേത് ഇപ്പടഞ്ചി ആ ಗಿರಾಕಿ ಕಮ್ಮಿ ಉಂಡು ಅವೇ ಮಂಡೆ ಬೆಚ್ಚಾಯಿ ನಿಂಕಂದು ಆ ಐಕ್ ಬೋಡದ ತೀರ್ಮಾನ ಮಾಡ್ತದೆ ಇಂಚೆ ತಿರುಗಾಟಕ್ಕೆ ಪೋಡುದು ಈಗ ಪೋಪೆತ ಕೈಯಾನ ಅವ ಅರಸಿಗಡವನಿಯಾಗ ಬರುತ್ತಾಯ ಜನ್ಮಡ ಮಲ್ತನ ಪಾಪವಿಕ್ಕೆ ಶಿಕ್ಷೆ ದೇವರೇ ಈಗ ನಡಪಿನ ತಿರುಗಿ ಕೈಕಾರು ಬತ್ತಿಡು ಅಮ್ಮ ಒಡನೆ ಯೋಚಿಸಿ ಭೀಷೆ ಮೋಜರಿ ಕಡು ಚೆಲುವ ವಯ್ಯಾರವಾದಿ ನಡೆದೊಳೀ ಅರಸಿಯ ಕಾಣುತ್ತ ಚಂದ್ರನ ಪೋಲುವ ಮೋರೆ ನೀ ಸುಂದರಿಯಾರೆಂಬುದೊರೆ ಚಂದ್ರನ ಪೋಲುವ ಮೋರೆ ಚಂದ್ರನ ಪೋಲುವ ಮೋರೆ ಆ ಚಂದ್ರನ ನೀ ಸುಂದರಿ ಯಾರೆಂಬುದೊರೆಗೆ ನೀ ಸುಂದರಿ ನೀ ಸುಂದರಿ ನೀ ಸುಂದರಿ ಯಾರೆಂಬುದೊರೆ ಬಂದಿಗ ಬವಣೆಯ ಚಂದದೋಳು ಸುರರು ಬಂದಿಗ ಬವಣೆಯ ಚಂದದೋಳು ಸುರರು ಮಂದಿರದೋಳು ನಾ ಹುಂದಿಪೆ ಸೌಖ್ಯವ ಮಂದಿರದೋಳು ನಾ ಹುಂದಿಪೆ ಸೌಖ್ಯವ ಬಂದೆಯ ಬವಣೆಯ ಚಂದದಳು ಸುರಲು ಮಂದಿರದೊಳು ನಾ ಹುಂದಿಪೆ ಸೌಖ್ಯವ ಚಂದ್ರನ ಪೋರ್ಲುವ ಮೋರೆ ನೀ ಸೋದರಿಯಾರೆಂಬುದೊರೆ ಚಂದ್ರನ ಪೋರ್ಲುವ ಮೋರೆ
ಈ ಪೊರ್ತು ಈರು ಮುಲ್ಪ ಸರಿಯಾದ ತುಯ್ಯ ಪಂಡಾಂಡ ಆ ರಾತ್ರದ ಪೊರ್ತು ಚಂದ್ರದೇವಿರು ಲೋಕಕ್ಕೆ ಬೊಲ್ಪುನು ಕೊರ್ಪೇರಿಗೆ ಆ ಐಸಿರ ಈರ್ನ ಮೊರೆಡ್ತು ಒಂದುಲ್ಲ ಆಂಡ ಆತೆ ತಪ್ಪೆ ಈ ಪೊರ್ತುಗೆ ವ್ಯರ್ಥ ಮತ್ತೊಂದುಲ್ಲಾರು ಕಣ ಇರ್ನ ತೊಂದುಲ್ಲಾರು ಇರನ್ನು ತೂನಗ ಇರು ಮಲ್ಲ ಇಲ್ಲದ ಪೊಂಜೋಪರ್ಸ್ನೆ ಟೋಲ ಅನುಮಾನ ಇಜ್ಜಿ ಒಲ್ತು ಬತ್ತಿನಾರು ಈರ್ನ ಕಷ್ಟದಾದೆ ಎಂಡಪ್ಪನವರೇ ಬರಿದೇ ಕೇಳುವಿರಿ ಪರಿಗಣಿಸುವರಿಲ್ಲ ಕೀನೆಲ್ಲದಿ ಅರುಹುವೆನೇನನು ಅರುಹುವೆನೇನನು ಪರದೇಶಿಯುನ ಉರುತರ ತುಗುಡದೊಳ್ ಒರೆವೇನೋ ಬರಿದೇಗೆ ಕೇಳುವಿರಿ ಆಸರೆ ಬರ್ಪುನ ಉಪ್ಪುಡು ಪಗೆಲಿಡೀ ಗುಡ್ಡೆಡು ಮೇದು ಪೊರ್ತು ಕಂತುನ ಪೊರ್ತುಗು ಕೈ ಕಂಜಿಲಿ ಗಂಡಲ ಕೂಡಿಯರ ಕೀದೆ ಇಪ್ಪುಡತ್ತೆ ಅಂಡ ಎನ್ನ ಪಾಲಿಗೆ ಓವುಲಾದ ಅಂತೆ ಅದು ಕೂತುಂಡಪ್ಪೆ ಅಂದೆ ತಾನೆ ಮಲ್ಪನು ಇನ್ನ ಪಾತೆರ ತಪ್ಪತ್ತು ಕೆಡ್ಡ ಯೋಗ್ಯತೆ ಇತ್ತನಾರು ಮಲ್ಲೆ ಮನತನದಾರ ಲೆಕ್ಕ ತೋಜುವರು ಇಲ್ಲ ಪದ್ದಿ ಬಂಗಾರ ತುತ್ತ ಇದ್ದ ಮತ್ತು ನಂಗಂಚ ಯೋಚನೆ ಮಾಡ್ತೆ ಯಾರು ಸತ್ಯ ನೀವು ಸುಳ್ಳತ್ತು ಮಲ್ಲ ಮನೆತನಡು ಪುಟ್ಟಿ ಎಲ್ಲ ಎಟ್ಟೆ ಕುಟುಂಬಡು ಪುಟ್ಟುದನಾಲಿ ಯಾನು ದಾನ ಮಲ್ಪನು ಪ್ರಾರಬ್ಧ ಹಣೆ ಬರಹ ಏನಿಲ್ಲ ಬುಟ್ಟು ಆ ಪ್ರಾರಬ್ಧ ಏನನು ಈರು ಪಡು ಅಂದೆ ಯಾನು ಒಲ್ತಾಲು ಏರು ಪನ್ಪುನ ವಿಷಯ ಯಾನಿ ದಾನುಡು ಪನ್ಪೆ ಒಟ್ಟು ಪನ್ಪುಂಡ ಯಾನೊರ್ತಿ ದಿಕ್ಕು ದೆಸೆದ ಅಂತನ ಪರದೇಶಿ ಉಂಟು ತುಂಬಿದ ಗರ್ಭಿಣಿ ನೀನು ಬಾ ಬೆಂಬಲವು ಬೇಕಿಲ್ವೋ ಮಂಡೆ ಬೆಚ್ಚ ಮಲ್ಪೊಚ್ಚಿ ಈರ್ಲಕ್ಕ ಯಾಲ್ನಾ ಪೊಣ್ಣೆ ಈರ್ನ ಮನಸ್ತ ಬೇನೆ ಬೇಜಾರು ದಾದ ಪೊಣ್ಣು ಹಿಂಗ್ ಅರ್ಥ ಪುಣಪ್ಪೆ ಆತೆ ಯಾ ನೀರ್ನ ಮೋನೆ ಮಾತ್ರ ತೊಯ್ದು ತಿರ್ತು ತೊಯ್ದು ಚಿಂಜಿನ ಬಂಜಿನಾರಿ ಅಂದಪ್ಪೆ ಈ ಪೊರ್ತುಗಿರಿಗೆ ಆರೈಕೆ ಬೋಡು ಆಶ್ರಯ ಬೋಡು ಏರಾಳ ತೂಪಿನಕು ಚಾಕಿನಕು ಜನಕುಲು ಬೋಡು ಆಪುಡು ಏರ್ಲಾ ಇಜ್ಜಿಂದ ಮಂಡೆ ಬೆಚ್ಚ ಮಲ್ಪೊಚ್ಚಿ ಯಾನುಲ್ಲೆ ಯಾನುಲ್ಲೆ ಎಂದ್ರೆ ಆಶ್ರಯ ಯಾರೇ ಕೊರ್ಪೆ ಏರಪ್ಪೆ ಯಾನು ಸಮಾಜ ಸೇವಕಿಂದ ಎನ್ನೊಲ್ಲೆ ಮುನಗ ಬಾರಿ ಎಡ್ಡೆ ಕೊಂಜ ಲೆಕ್ಕ ತೋಜುವ ಅಂದಂದಂದ ಜನ ಲೆಕ್ಕನ ಎಡ್ಡೆ ಮನೆತನದಾರ ದಾನ್ನ ಊರ್ದ ಪುಂಡು ಜೋಕುಲು ಮಾತೆಲ್ಲ ಪನ್ಪೇರಿ ಬಾರಿ ಎಡ್ಡೆ ಪುಣ್ಣು ಒಂದು ಆವಡ ಅದ ನಾಳೆ ಕುರಿಟಿ ಯಾನೆ ಅಂದಂದಂದ ಅಪ್ಪೆ ಆಶ್ರಯ ಕೊರ್ಪೆ ಅಂದ್ ಪನ್ಪಾರೆ ಯಾನು ಒಲಳ್ಳ ಪೋದು ಸೈಕ್ ಅಯ್ಯಯ್ಯೋ ಅಂಡ ಸೈಕ್ ಪುಜಿ ದಾಯಗು ದಾಯಗ್ ಯಾನ ಸೈತುಂಡ ರಡ್ಡು ಜೀವ ಕೊಯ್ಲೆಕ್ಕ ಅಂದಂದಂದ ಬಂಜಿಡು ಬಾಲೆ ಬುಲೆ ಒಂದು ಆತ್ಮಹತ್ಯೆ ಮಹಾಪಾಪ ಅಂದ ಕೇಂದ್ರ ಜರೀರು ಅಂಚಿನ ಬೇಲೆ ಮಲ್ಪರ ಬಲ್ಲಿ ಯಾನುಲ್ಲೆ ಇರು ತಂಗಡಿಯಿಂದ ಏನಲ್ಲೆ ಓ ತೋರ್ನತಿ ಇಲ್ಲಿ ಆ ಮೂಜಿ ಮಾಡಿಗೆದ ಅವ ನಮ್ಮವೇ
ನಿಮ್ದೆ ನಮ್ಮದೇ ಆ, ನಿಧಾನ ಪೋಲೆ ಜಾಗೃತ ಇಂದ ಬರ್ಬೇಯಾರು ನಿಧಾನ ಪೋಲೆ ಇಂಚಾನ್ ಸ್ವಾಮಿ ಸಮಾಜ ಸೇವೆ ಇಂಚ ಎಡ್ಡಾಂಡೆ ಅಂದಪ್ಪ ಬಾರಿ ಶೋಕಂಡು ಬಾರಿ ಶೊಕ್ಕು ಕರ್ಮ ಇರ್ನ ಹ್ಮ್. ಎಂಚಿ ನಾವು ಸಮಾಜ ಸೇವೆ ಮರ್ಲು ಬತ್ತೋಡು ನಮ್ಮ ಲಾಭದ ಅಂತ ವಾಪೇನ ಮಲ್ಪಿದ ಸ್ವಾಮಿ ಎಡ್ಡೆ ಮನಸ್ಸಿನ ಆಹಾ ಎಡ್ಡ ಮನಸ್ಸತ್ತು ಓ. ತುಯ್ದರೆ ಹಾ. ಆ ಪಂಜೋನು ಹ್ಮ್. ಚಿಂಜಿನ ಪಂಜಿನಾಡ ಸ್ವಾಮಿ ಅಂದಪ್ಪ ಇನ್ ಕೊನೋಡ ಖರ್ಚತ ಆ, ದಾದಿ? ಖರ್ಚತ ಖರ್ಚಿದಾದೆ ಹಾ. ಲಾಭ ಉಂಡು ಹೆಂಚಿನ ದಾದೆ ಆ ಅವು ಅಲ್ಲಿ ಛೆ. ಅರೆ ಗೊತ್ತುಂಟು ನೀ ಎಲ್ಲದ ದಿನ ಪೊಂಡು ಬಾಲ ಅಂಡ ಇತ್ತೆ ಯಾನುಲ್ಲೆ ನನ್ನ ದುಂಬುಗು ಎನ್ನ ಬೇಲೆ ಮಲ್ಪನ್ನೊಂದು ಜನ ಬುಡ್ಚಿ ಈ ಪ್ರಾಯ ಇಂಚನೆ ಒರಿಯುಂಡ ಈ ರೂಪ ಇಂಚನೆ ಒರಿಯುಂಡ ಗೊತ್ತು. ಬೊಕ್ಕ ಎನರ್ ದುಂಬುಗು ನಮ್ಮ ಮೂಜಿಲದ ಇಲ್ಲು ಆ ಜಿಲ್ಲಾ ಬೊಚ್ಚಿ ಅವಡಪ್ಪ ಅಂದಂದ್ ಲಾಭನೆ ಅಂದಪ್ಪ ಓಲಾಂಡಲ ಆಣು ಬಾಲ ಅಂಡ ಐಕ್ರ ಮಂಡೆ ಬೆಚ್ಚ ಅಂದ್ ನಮ್ಮ ಲೆಕ್ಕಾಚಾರ ತಗೊಂಡು ಜನ ಬಡ್ಸಿ ಅಂದಪ್ಪ ಅಂದಂದ್ ಹ್ಮ್. ಅಂಚ ಆಲೋಚನೆ ಮಂದೆ ಹಾ. ತುಕ ದಾದಾಪುನ್ ಬಂದ